वासुदेवाय ओम ॐ नमो नमो भगवते भगवते ॐ नमो भगवते वासुदेवाय। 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 ओम नमो वासुदेवाय ॐ नमो ॐ नमो भगवते भगवते वासुदेवाय। वासुदेवाय। वासुदेवाय वासुदेवाय। ॐ नमो भगवते वासुदेवाय ॐ ओम नमो भगवते वासुदेवाय। वासुदेवाय नमो भगवते ना वासुदेवाय। नारायणं नमस्कृत्य नारायणं नारायणं नमस्कृत्य नरं चैव नरोत्तमम् नरं चैव नरं नरं चैव चैव नरोत्तमम् देवीं सरस्वतीं व्यासं देवीं देवीं सरस्वतीं व्यासं सरस्वतीं सरस्वतीं व्यासं व्यासं ततो जयमुदीरये ततो ततो जयमुदीरये। जयमुदीरये नष्टप्रायेषु भद्रेषु नष्टप्रायेषु नष्टप्रायेषु भद्रेषु भद्रेषु नित्यं भागवत सेवया नित्यं नित्यं भगवत सेवया। भागवत नित्यं सेवया भागवत सेवया। भगवति उत्तमा श्लोके भगवते भगवती उत्तमश्लोके उत्तमश्लोके भक्तिर्भवति भगवती नैष्टिकी उत्तम भक्तिर्भवति भक्तिर्भवति नैष्ठिकी। नैष्ठिकी। हरे कृष्ण प्रभु जी। हरे कृष्णवे हरे कृष्ण ಮಾತೆರೆಗ್ಲ ಹರೇ ಕೃಷ್ಣವೇ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣವೇ ಅಂಚದ್ ನಮ್ಮ ಶ್ರೀಮದ್ ಭಾಗವತಂದ 3ನೇ ಸ್ಕಂದದ 28ನೇ ಅಧ್ಯಾಯಡುಲ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ನಿರ್ವಹಣೆ ಐಟ್ ನಮ್ಮ ಸುರುತುಯ 16 ಶ್ಲೋಕಡ್ ಭಗವಂತ ಕಪಿಲ ಭಗವಂತ ಅಷ್ಟಾಂಗ ಯೋಗದ ಅಂಗನ ವಿವರಿಸಾಯರ ಮಸ್ತ್ ರಹಸ್ಯವಾಯಿನ ವಿಷಯನು ಕಪಿಲ ಭಗವಂತ ಪನ್ಪೇರು ಧ್ಯಾನ ಇಂಚ ಮನ್ಪುನೆ ಇತ್ತೆ ಧಾರಣೆ ಧಾರಣೆಗೋಸ್ಕರ ಭಗವಂತನ ರೂಪ ಐಂತಿರಿ ಪಾವನ್ ಪೋಪೇರ್ ಅವೇ ಧಾರಣೆ ಪಂಡ ಧರಿಸವಣೆ ಅದೇ ಧರಿಸವಂಡ ಆ ರೂಪ ನಮಗೆ ಗೊತ್ತು ಕೊಡುತ್ತೆ ಅಂಚದು ಧಾರಣೆಗೋಸ್ಕರ ಆ ಭಗವಂತನ ರೂಪದ ವಿಷಯನ ಕಪಿಲ ಭಗವಂತ ಮುಲ್ಪ ತೆರಿಪಾವನ್ ಪೋಪರ್ ಐನ ನಮ್ಮ ಇನ್ನಿತ ಕ್ಲಾಸಡ್ ತುಯರುಳ್ಳ ಹರೇ ಕೃಷ್ಣವೇ ಅಂಚ ದಾದ ಪನ್ಪೇರು ಅಂಚದೆ 3 ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಇದೇನು ರಿಪೀಟ್ ಮನ್ಪುಗವೆ ಪ್ರಸನ್ನವದನ ಗರ್ಭಕ್ಷಣಂ ढलाश्याम शङ्खचक्रागदाधरम् प्रसन्नवदनाम्बुजं पद्मगर्भक्षणं नीलश्यामं शङ्खचक्रागदाधरम् ಅನ್ನೋರ ಪನ್ಪೆ ಬೊಕ ಮಾತೆಲ್ಲ ಶ್ಲೋಕ ರಿಪೀಟ್ ಮನ್ಪ್ಲೆ प्रसन्नवदनाम्बुजं गर्भारुणक्षणं नीलोत्पलश्यामं शङ्खचक्रगदाधरम् ಮಾತೆಲ್ಲ ಶ್ಲೋಕ ಪಲ್ಲವೆ ಹರೇ ಕೃಷ್ಣ प्रसन्नवदनाम्बोजं पद्मगर्भारुणेक्षणं नीलोत्पलदश्यामं शङ्खचक्रगदाधरं प्रसन्नवदनाम्बोजं पद्मगर्भारुणेक्षणं नीलोत्पलदश्यामं शङ्खचक्रगदाधरम्
शङ्खचक्रगदाधरम् वदनाम्बोजं स्मगर्भारुणेशं कृष्णवदनाम्बोजं गदाधरं श्यामं ददातं शङ्खचक्रगदा हरे कृष्ण। प्रसन्नवदनाब्जं गर्भनिरीक्षणं नीलधलश्यामं शङ्खचक्रगदाधरं ಪ್ರಸನ್ನವಾಯ್ನ ವದನ ಪಂಡ ಮೋನೆ ಭಗವಂತನ ಮೋನೆ ಯಾಪಲ ಪ್ರಸನ್ನ ಅವೇ ಅಂಚದ ಅಂಬೋಜ ಪಂಡ ಕಮಲದಂಚೆನೆ ಸದೃಶವಾಯ್ನ ಪದ್ಮಗರ್ಭ ಕಮಲ ದೊಲೈಪುನ ಆರುಣ ಪಂಡ ಕೆಂಪುದ ಈ ಕ್ಷಣಂ ಕಣ್ಣೀತನ ಪಂಡ ಶಾಸ್ತ್ರ ಪನ್ಪೇರು ಭಗವಂತನ ಒಂಜೊಂಜೆ ಅಂಗಾಂಗಗೆ ಆತು ಪೊರ್ಲುಗೆ ಅವೇ ಎತ್ತು ಪೊರ್ಲುಡು ವರ್ಣನೆ ಮನ್ಪೇರು ಭಾಗವತಡೆ ಮನ್ಪೇರು ಈ ವಿಷಯ ಅಂಚದ ನೀಲ ಉತ್ಪಾಲ ಪಂಡ ಕೆನ್ನೈದಿಲ್ಲದ ದಲತ್ತಂಚನೆ ಶ್ಯಾಮಂ ಕಮನೀಯ ಆದಿಪ್ಪುನ ಶಂಕ ಚಕ್ರ ಅವೇ ಪಣಿ ಶಂಖ ಚಕ್ರ ಗದಾ ಪದ್ಮ ಅದೇ ಪಾಂಡ 4 ಪುರುಷಾರ್ಥನ ಇಂಡಿಕೇಟ್ ಮನ್ಪುಂಡು ಧರ್ಮ ಅರ್ಥ ಕಾಮ ಮೋಕ್ಷ ಅವೇ ಅಂಚದ ಶಂಖ ಚಕ್ರ ಗದಾಧರಂ ಅಂಚದ ವಿಷ್ಣು ಭಗವಂತ ಶಂಖ ಚಕ್ರ ಗದಾ ಪದ್ಮ ಇದನ್ನ 16 ಅಂಚ ದೇವೋತ್ತಮ ಪರಮ ಪುರುಷನ ಪ್ರಸನ್ನ ಕಮಲ ಮೋನೆ ಅಂಚನೆ ಕಮಲ ಕೋಶದಂಚಿನ ಕೆಂಪು ಕಣ್ಣುಲು ಬೊಕ್ಕ ಕೆನ್ನೈದಿಲೆ ದಲತ್ತಂಚನೆ ಶ್ಯಾಮಲ ವರ್ಣ ಇತ್ತನಾರು ಆರು ತನ್ನ ಮೂಜಿ ಕೈಟು ಪಣ ಭಗವಂತಗೆ ಚತುರ್ಭುಜ ಪಣ ಏತಲ ಭಗವಂತಗೆ ಈತಂದೆ ಎತ್ತವೆ ದ್ವಿಭುಜ ಚತುರ್ಭುಜ ಷಡ್ಭುಜ ಅಷ್ಟಭುಜ ದ್ವಾದಶ ಭುಜ ಮಂಚದು ಎತ್ತಲ ಪಂಡಾರಿಗೆ ಎತ್ತು ಭುಜಲ್ನ ಧಾರಣೆ ಮನ್ಪೋಲಿ ಅವೇ ಅಂಚತುಲೆ ಇತ್ತೆ ನಮ್ಮ ದ್ವಿಭುಜ ರೂಪ ತುಪ್ಪ ಅಂಚನೆ ಚತುರ್ಭುಜ ರೂಪಲ ತುಪ್ಪ ಭಗವಂತ ಮಹಾಭಾರತ ಭಾಗವತಂ ಇದನ್ನು ಉಲ್ಲೇಖ ಮನ್ಪುಂಡು ಅಂಚನೆ ಚೈತನ್ಯ ಚರಿತಾಮೃತಡ್ ಚೈತನ್ಯ ಮಹಾಪ್ರಭು ಸಾರ್ವಭೌಮ ಭಟ್ಟಾಚಾರ್ಯರಿಗೆ ಷಡ್ಭುಜ ರೂಪ ತೋಜಾರ್ಯಾರು ಷಡ್ ಪಂಡ ಆಜ್ ಅವೇ ಅಂಚದ ಪಂಡ ಮೂಜಿ ರೂಪ ಒಂಜೆಟ್ ಕಂಬೈನ್ ಆದ್ ಕೃಷ್ಣ ರಾಮ ಚೈತನ್ಯ ಮಹಾಪ್ರಭು ಷಡ್ಭುಜ ರೂಪ ಅಂಚದ ಭಗವಂತಗ ಪಂಡ ಏತಲ ಪಂಡ ಅರೆಗ ಪಂಡ ನಮೈತೆ ಭಗವದ್ಗೀತೆಡೆ ತೂಪ ವಿಶ್ವರೂಪಾಡು ಅದೇ ಸಹಸ್ರಬಾಹು ಮತ್ತೆ ಏತ್ ಭುಜ ಅಂಚದ ಭಗವಂತನ ಉಂಡು ಪಂಡ ಪಂಡ ಅವು ಲೆಕ್ಕ ಮನ್ಪರೆ ಸಾಧ್ಯ ಜನೆ ಉಪನಿಷತ್ ಒಂದು ವೇದ ಪುರ ಈ ಉಲ್ಲೇಖ ಮನ್ಪುಂಡು ಸಹಸ್ರ ಶೀರ್ಷ ಪುರುಷ ಸಹಸ್ರಪಾತ್ ಅವೇನ್ ಪನ್ಪೇರು ವೇದಡೆ ಪನ್ಪೇರು ಅಂಚದ ಆರ್ನ ಮೂಜಿ ಕೈಟ್ ಶಂಖ ಚಕ್ರ ಗದೇನು ಪತ್ತುದೇರು ಅಂಚದ ಮುಲ್ಪ ಆ ಭಾವಾರ್ಥ ಪ್ರಭುಪಾದ ನಮಕ್ ತೆರಿಪಾವೇರು ವ್ಯಕ್ತಿ ಆಯನ ಮನಸ್ಸನ್ನ ವಿಷ್ಣುನ ರೂಪಡ್ ಕೇಂದ್ರೀಕರಿಸೋಡ್ ಪಣದ ಮುಲ್ಪ ನಿಶ್ಚಯವಾದ ವಿಧಿಸಲಾತುಂಡು ಅವೇ ಅಂಚದ ವ್ಯಕ್ತಿ ಅಂಚಾಣನೆ ಒಂದು ವ್ಯಕ್ತಿ ಪ್ರಸನ್ನ ಆದ ಉಪ್ಪರೆ ಸಾಧ್ಯ ಪ್ರಸನ್ನ ಮನಸ್ಸಮೀನಂ ಯೋಗಿ ಸುಖಮುತ್ತಮಂ ಯೋಗಿದಾಯ ಉತ್ತಮ ಸುಖತ ಅನುಭವ ಅದೇ ಯೋಗಿ ఆయన మనస్సునాయే భగవంతన చరణడు అంతబే అవే అంచదాయగ ఉత్తమైన సుఖత అనుభవ ಮುಂಜಿ ಯೋಗಿ ఆయనే ಪಣ ಭಗವಂತನ ಚರಣ ಕಮಲಡು ಅವೇ ಅಂಚದ ఆయన ಮನಸ್ಸಿನಾಯ ಉಂತವೆ
ಅಂಚದ ಇಂಚ ಉಂತಾವಡುನ್ಲ ಪನೊಂದು ಪೋಪೆರ್ ನೆಕ್ಸ್ಟ್ ಅಂಚದು ಮುಲ್ಪ ನಿಶ್ಚಯವಾದ ವಿಧಿಸಲಾತಂಡ ವಿಷ್ಣುಗು ಪದ್ರಾಡು ಬೇತೆ ಬೇತೆ ರೂಪ ಉಂಡಿಗೆ ಅವೇ ಒಂಜತ್ತು ಭಗವಂತಗೆ ಬೇತೆ ಬೇತೆ ರೂಪ ಉಂಡು ಪದ್ರಾಡು ಬೇತೆ ಬೇತೆ ರೂಪ ಉಂಡು ಅಂಚದವು ಶ್ರೀ ಚೈತನ್ಯ ಮಹಾಪ್ರಭುನ ಉಪದೇಶಾಮೃತ ಪನ್ಪುನ ಗ್ರಂಥಡ್ ವರ್ಣಿಸಲ್ಪಡ್ದಂಡು ಅಂಚದು ಚೈತನ್ಯ ಮಹಾಪ್ರಭುನ ಉಪದೇಶಾಮೃತ ಪಣ ಚೈತನ್ಯ ಮಹಾಪ್ರಭುನ ಶಿಷ್ಯರು ಅವೇ ಚೈತನ್ಯ ಮಹಾಪ್ರಭುತ್ ಅರ ಶಿಷ್ಯರು ಗ್ರಂಥ ರಚನೆ ಮಂತನೆ ಪಂಡ ಚೈತನ್ಯ ಮಹಾಪ್ರಭು ಆರ್ಡರ್ ಕೊರ್ನೆ ಪಂಡ ನಿಕ್ಲು ಗ್ರಂಥ ರಚನೆ ಮನ್ಪೋಡು ಚೈತನ್ಯ ಮಹಾಪ್ರಭು ಅಕ್ಲೆ ಪನ್ನೈಗೆ ರೂಪ ಗೋಸ್ವಾಮಿ ಸುಮಾರು ಗ್ರಂಥ ರಚನೆ ಮಂದಿರು ಉಪದೇಶಾಮೃತ ಭಕ್ತಿ ರಸಾಮೃತ ಸಿಂಧು ಲಲಿತಾ ಮಾಧವ ವಿದಕ್ತ ಮಾಧವ ಇಂಚಿನ ಸುಮಾರು ಗ್ರಂಥನು ರಚನೆ ಮಂದಿರು ಪಂಡ ಅವು ಐಟ್ ಪೂರ ಉಪ್ಪನ ಪೂರ ಶಾಸ್ತ್ರದ ಸಾರ ಪಂಡ ಅಕ್ಲು ಆತ ಎಕ್ಸ್ಪರ್ಟ್ ಇತ್ತರು ನಾನಾ ಶಾಸ್ತ್ರ ವಿಚಾರ ನಿಪುಣೌ ಸದ್ಧರ್ಮ ಸಂಸ್ಥಾಪಕೌ ಲೋಕಾನಾಂ ಹಿತಕಾರಿನೌ ಅವೇ ಅಂಚದು ಅಕ್ಲು ಶಾಸ್ತ್ರನ ತಿರಿದು ಮಾತ ಜನಕ್ಲೇದ ಕಲ್ಯಾಣಗೋಸ್ಕರ ఆయన ಪಂಡದ್ ಕೊಡ್ತಾರೆ ಅಂಚದು ಪ್ರಭುಪಾದ ಪನ್ಪರು ವ್ಯಕ್ತಿ ఆయన ಮನಸ್ಸನ್ನು ಒವೇ ಶೂನ್ಯ ಇಜಿನ ನಿರಾಕಾರಡ್ ಕೇಂದ್ರೀಕರಿಸಾರ ಆಪುಜಿ ಅಂಚದು ಈ ಶ್ಲೋಕ ವರ್ಣಿಸವನಂಚನೆ ಪ್ರಸನ್ನ ವದನನಾಯನ ಭಗವಂತನ ಸಾಕಾರ ರೂಪಡ್ ಮನಸ್ಸನ್ನು ಕೇಂದ್ರೀಕರಿಸೋಡು ನಿರಾಕಾರ ಇಜಿನ ಶೂನ್ಯ ಲಕ್ಷಣದ ಧ್ಯಾನ ಪಂಡ ಧ್ಯಾನ ಮನ್ಪುನಕ್ಲೆ ಮಸ್ತ್ ಕಷ್ಟ ಪಂಡದೆ ಭಗವದ್ಗೀತೆಡ್ ಪನೆರಾತನ್ ಒಂದು 12ನೇ ಅಧ್ಯಾಯ ಪನ್ಪೇರು ಭಗವಂತ ಪಂಡ ನಿರಾಕಾರಡ್ ಧ್ಯಾನ ಮನ್ಪುನ ಭಾರಿ ಕಷ್ಟಗೆ ಸುಲಭ ಇಜ್ಜಿ ದೇಹ ಇತ್ತನಕ್ಲೆಗ್ ಅವು ಭಾರಿ ಕಷ್ಟದಂದು ನಂಚ ನಿರಾಕಾರ ಇಜ್ಜಿನ ಶೂನ್ಯ ಲಕ್ಷಣದ ಕುರಿತು ಧ್ಯಾನ ಮನ್ಪುನ ಒಳವಿತ್ತನಕ್ಲೆ ಅತ್ಯಂತ ಕಷ್ಟಕರವಾಯಿನ ಪ್ರಕ್ರಿಯೆನ ಅನುಸರಿಸಾವಡಾಪುನು ಅಕ್ಲೆ ಭಾರಿ ಕಷ್ಟ ಬಿಡೋಡಾಪುನು ಹಿಮಾಲಯ ಬೊಕ್ಕ ಇನ ಅಗ್ನಿದ ನಡುಟು ಅದೇ ಪೋದು ಅಂಚ ಭಯಂಕರ ಶರೀರಾಗ ಕಷ್ಟ ಕೊರಡಾಪುನು ದಾಯಪಂಡ ನಮ್ಮ ನಿರಾಕಾರ ಮನಸ್ಸನ್ನು ಕೇಂದ್ರೀಕರಿಸವನ ಅಭ್ಯಾಸ ಇಜ್ಜನ್ನಕ್ಲು ವಾಸ್ತವಾದ ಅಂಚಿನ ಚೈತೇಕಾಗ್ರತೆದ ಅಸಂಭವ ವ್ಯಕ್ತಿ ఆయన ಮನಸ್ಸನ್ನು ದೇವೋತ್ತಮ ಪರಮ ಪುರುಷಡ ಕೇಂದ್ರೀಕರಿಸೋಡು ಭಗವದ್ಗೀತೆಲ ದೃಢಪಡಿಸೋಣ ಭಗವದ್ಗೀತೆಡ್ಲ ಭಗವಂತ ಪನ್ಪೇರು ನಮಕ್ ಲಾಸ್ಟ್ ಭಗವಂತ ಪನ್ಪೇರು ಪೂರಾ ಯೋಗಿಡ್ಲ ಏರು ಎಂಡ ಮನಸ್ಸು ಉಂತವೇರು ಎಂಡನೇ ಭಕ್ತಿ ಮನ್ಪೇರು ಅಕ್ಲೇ ಶ್ರೇಷ್ಠ ಅಂತ ಭಗವಂತ ಪನ್ಪೇರು ಯೋಗಿನಾಮಪಿ ಸರ್ವೇಷಾಂ ಮದ್ಗತೆ ಅಂತರಾತ್ಮನ ಶ್ರದ್ಧಾವಾನ್ ಭಜತೆ ಯೋ ಮಾಂ ಸಮೇ ಯುಕ್ತ ತಮೋ ಮಾತಃ ಅವೇ ಭಗವಂತನ ರೂಪದ ಪ್ರತಿ ಮನಸ್ಸುಂತವನಕ್ಲೆ ಶ್ರೇಷ್ಠ ಅಂತ ಪನ್ಪೇರು ಪೂರಾ ಯೋಗಿ ನೆಟ್ಲ ಭಗವಂತ ಪನ್ಪೇರು ಭಕ್ತ ಯೋಗಿಯೇ ಶ್ರೇಷ್ಠ ಅಂಚದ ನೆಕ್ಸ್ಟ್ ಪ್ಯಾರಾಗ್ರಾಫ್ ಪ್ರಭುಪಾದ ಪನ್ಪೇರು ದೇವೋತ್ತಮ ಪರಮ ಪುರುಷನಾಯನ ಕೃಷ್ಣನ ಬಣ್ಣನ್ ಮುಲ್ಪ ನೀಲೋತ್ಪಲ ದಲ ಪಂಡದು ವರ್ಣಿಸಲಾತನು ಅವೇ ಅಂಚದ್ ನೀಲ ಬೊಕ್ಕ ಬುಲ್ದು ವರ್ಣದ ಕಮಲ ಪಟಲದಂಚನೆ ಪಂಡದು ಐತಾರ್ಥ ಅವೇ ತೆತುಲೆ ಭಗವಂತ ನಿಜವಾದ್ಲ ಆರ್ ವೈಟ್ ಅವೇ ನಮ್ಮ ಇಂಚ ಉದಾಹರಣೆ ಅರ್ಥವತ್ತೊಲಿ ಬಂದಿತ್ತೆ ಕಡಲ್ ತುಲೆ ನಮ್ಮ ದೂರಾಡ್ ತೋನಾಗ ವಾ ಕಲರ್ ತೋಜು ನಮಕ್ ಕಡಲು ದೂರಾಡ್ ತೋನಾಗ ವಾ ಕಲರ್ ತೋಜುನ್ ಅವೇ ವಾ ಕಲರ್ ತೋಜುನ್ ನಮ್ಮ ಸಮುದ್ರನ್ ದೂರಾಡ್ ತೋನಾಗ ಏರ್ ಪನ್ಪರ್ ಅದೇ ಬ್ಲೂ ಅದೇ ಮಾತ್ರೆಗ್ಲ ಗೊತ್ತು ಅದೇ ಕೈತಲೆ ಪೋಂಡ ವೈಟ್ ಅವೇ ಅಂಚೆನೆ ಅಂಚದ ಮುಲ್ಪ ಐನ್ ಪ್ರಭುಪಾದ ಪನ್ಪೇರು ನೀಲ ಬೊಕ್ಕ ಬುಲ್ದು ವರ್ಣದ ಕಮಲ ಪಟಲದಂಚನೆ ಪಂಡದ ಐತಾರ್ಥ ಅಂಚದ ಕೃಷ್ಣ ನೀಲ ವರ್ಣದಾಯ ಪಂಡದ ಜನಕ್ಲು ಸದಾ ಪ್ರಶ್ನಿಸವೇರು ಅವೇ ಭಗವಂತ ದಾಯಪ್ಪ ಪಂಡ ತಮಾಲ ವರ್ಣಂ ನೀಲ ಮೇಘಶ್ಯಾಮ ಇಂಜ ಮತ ವರ್ಣನೆ ಶಾಸ್ತ್ರ ಬರ್ಪುಂಡು ತಮಾಲ ವರ್ಣ ಅವೇ ತಮಾಲ ವೃಕ್ಷದ ಕಲರ್ ನಂಚದು ನೀಲ ಮೇಘ ಶ್ಯಾಮ ಅದೇ ಮೇಘ
ಪಣ ಮುಗಲ್ ಅದೇ ಮುಗಲ್ದ ಕಲರ್ ಅಂಜದು ಪ್ರಭುಪದೈನೆ ಮುಲ್ಪ ನಮಕ್ ಆನ್ಸರ್ ಕೊರ್ಪೇರ್ ದಾದಪಂಡ ಕೃಷ್ಣ ನೀಲ ವರ್ಣ ಪಂಡದು ಜನಕ್ಲು ಸದಾ ದಾಯೆ ಪಂಡದು ಜನಕ್ಲು ಸದಾ ಪ್ರಶ್ನಿಸವೆರು ಭಗವಂತನ ವರ್ಣನ ಕಲಾವಿದನೆರ್ದು ಕಲ್ಪಿತವಾಯಿನತ್ತು ಒಂಜಿ ಕಲಾಕಾರರು ನಿಮ್ಮಂತನ ಹತ್ತು ಪನ್ಪೇರು ಅಕ್ಲೆರ್ದು ಕಲ್ಪಿತವಾಯಿನತ್ತು ಅಂಚದು ಅವು ಪ್ರಮಾಣ ಶಾಸ್ತ್ರ ಗ್ರಂಥಲೆಡ್ ವರ್ಣಿತಾದುಂಡು ಅವೇ ಅಂಚದು ಸುಮಾರುಂಡು ಇತ್ತೆ ತಂತ್ರಾಸುಡು ಮಾತ ಪನ್ಪೇರು ಇತ್ತೆ ತಂತ್ರದ ಗ್ರಂಥಡುಂಡತೆ ಭಗವಂತನ ಒಂಜೊಂಜಿ ಅಂಗಾಂಗ ಏತೇತಿ ಇಂಚಿ ಅದೇ ಪೂರ ಇತ್ತು ಡಿಟೇಲ್ ಆಯ್ನ ವಿವರಣೆ ತಂತ್ರಾಡು ಬರ್ಪುಂಡು ಅವೇ ಅಂಚದು ಪ್ರಭುಪದೈನೆ ಮುಲ್ಪ ಪನ್ಪೇರು ಅವು ಪಂಡ ಶಾಸ್ತ್ರ ಇತ್ತನ ಅಂಚತುಲೆ ನಮ್ಮ ಒಂಜಿ ವಿಗ್ರಹ ಮನ್ಪುನಾಗಲ್ಲ ನಮ್ಮ ಮನಸ್ಸು ಬತ್ಲೆಕ ರೆಡಿ ಮನ್ಪುನ ಎತ್ತಿಗೆ ದೇವೇರ್ನ ವಿಗ್ರಹ ಅವೇ ಅವು ಧರ್ಮ ಗ್ರಂಥಡು ಇತ್ತನ ರೀತಿಡೆ ನಮ್ಮ ವಿಗ್ರಹ ಮನ್ಪುನೆ ಪಂಡ ಐಟ್ ಪಂಡ ದೇವರನ್ ಚಿಂತನೆ ಮನ್ಪೋಡು ಐನ್ ಪೂರ ಪನ್ಪೇರು ಅಂಚದು ಅವು ಪ್ರಮಾಣ ಶಾಸ್ತ್ರ ಗ್ರಂಥಲೇಡ್ ವರ್ಣಿತ ಆತನ ಅಂಚದ ಮುಲ್ಪ ಪ್ರಭುಪಾದ ಪನ್ಪೇರು ಐಟ್ ಬ್ರಹ್ಮ ಸಂಹಿತೆ ಇಡ್ಲ ಸಹ ಕೃಷ್ಣನ ಶರೀರ ವರ್ಣನೆನ ನೀಲ ಮೇಘ ಬಣ್ಣಗ ಹೋಲಿಕೆ ಮಂತೇರು ಅವೇ ಅಂಚದು ಬ್ರಹ್ಮ ಸಂಹಿತೆ ಇಡ್ಲ ಪನ್ಪೇರು ಅಂಚ ಭಗವಂತನ ಶರೀರದ ವರ್ಣನೆ ಅಂಚ ಭಗವಂತ ಏತ ಪೊರ್ಲು ಪೂರ ಅರ್ನ ಫಾರ್ಮ್ದನೆ ವರ್ಣನೆ ಮನ್ಪೇರು ಬಾರಿ ಪೊರ್ಲುಡು ಬ್ರಹ್ಮ ಸಂಹಿತೆ ಇದೆನು ಪನೊಂದು ಪೋಪುಣ್ ಪಂಡಾರ್ ತುಯರೆಂಚ ಆದ್ಯಂ ಪುರಾಣ ಪುರುಷಂ ನವಯೌವನಂ ಚ ಅದೇ ನವಯೌವನ ಅವ್ರ ಪುರಾಣ ಪುರುಷಗೆ ಅಂಡ್ ಇಂಚ ತೋಜೋರಿಗೆ ನವಯೌವನ 14 ವರ್ಷದ ಲೆಕ್ಕ ತೋಜೋರಿ ಚಿಗುರು ಮೀಸೆ ಜಿಂಜ ಮೀಸೆ ಮೀಸೆ ಇಜ್ಜಿನ್ಲೆಜ್ಜಿ ಚಿಗುರು ಮೀಸೆ ಇತ್ತನ ಅವರಿಗೆ ಭಗವಂತ ಪುರ ಶಾಸ್ತ್ರ ವರ್ಣನೆ ಉಂಡವೆ ಅಂಚದು ಆದ್ಯ ಪುರಾಣ ಪುರುಷಂ ನವಯೌವನಂ ಚ ವೇದೇಶು ದುರ್ಲಭಂ ದೇವರೇನು ವೇದರ್ದಲ ತೆರಿಯೋನೇರೆ ದುರ್ಲಭ ಅಣ ಭಕ್ತಿಗ ಭಗವಂತ ಬಾರಿ ಈಸಿ ಅಪ್ಪನಿಗೆ ಐನ್ ಪೂರ ಬ್ರಹ್ಮ ಸಂಹಿತೆ ಪನೊಂದು ಪೋಪೇರು ಬೊಕ್ಕ ಭಗವಂತ ಇಂಚ ಉಪ್ಪೇರ ಅನ್ನ ರೂಪ ವೇಣುಂ ಕ್ವಣಂತಮರವಿಂದದಲಾಯತಾಕ್ಷಂ ಬರ್ಹಾಬತಾರಸಿತಾಂಬುದ ಸುಂದರಾಂಗಂ ಕಂದರ್ಪಕೋಟಿಕಮನೀಯ ವಿಶೇಷ ಶೋಭಂ ಗೋವಿಂದಮಾದಿ ಪುರುಷಂ ತಮಹಂ ಭಜಾಮಿ ಬ್ರಹ್ಮ ಸಂಹಿತೆ ಪನ್ಪ ವೇಣು ಕೈಟು ವೇಣು ಕೊಳಲ್ಪತ್ತೊಂದುಲ್ಲೇರಿ ಅರವಿಂದ ದಲಾಯತಾಕ್ಷಂ ಬರ್ಹಾಬತಾರಸಿತಾಂಬುದ ಪಣ ಆರು ಎತ್ತು ಪೊರ್ಲುನ್ ಪನ್ಪೇರು ಆ ನೀಲ ಮೇಘ ಶ್ಯಾಮ ವರ್ಣ ಕಂದರ್ಪ ಕೋಟಿ ಪಣ ಈ ಬ್ರಹ್ಮಾಂಡಡು ಮೂಜಿ ಲೋಕಡ್ಲ ಆರ್ನಾಥ್ ಪುರ್ಲಿ ಏರ್ಲಿ ಇಜ್ಜೇನ್ ಪನ್ಪೇರು ಭೀಷ್ಮಲ ಪನ್ಪೇರು ತ್ರಿಭುವನ ಕಮಲಂ ತಮಾಲವರ್ಣಂ ತಮಾಲವರ್ಣ ಭೀಷ್ಮಾಚಾರ್ಯರ್ಲ ಭೀಷ್ಮಸ್ತುತಿ ಪನ್ಪೇರು ಅವೇ ಅಂಚದು ಭಗವಂತನ ವರ್ಣನ ಕವಿ ಕಲ್ಪನೆ ಅತ್ತು ಬ್ರಹ್ಮ ಸಂಹಿತೆಡ್ ಶ್ರೀಮದ್ ಭಾಗವತಡ್ ಭಗವದ್ಗೀತೆಡ್ ಬೊಕ್ಕ ಸುಮಾರು ಪುರಾಣಲೆಡ್ ಭಗವಂತನ ಶರೀರದ ಆಯುಧಲ ಬಾಕಿದ ಪೂರ ಪರಿಕದ ಅಧಿಕೃತ ವರ್ಣನೆ ಉಂಡು ನಮ್ಮ ಶಾಸ್ತ್ರ ಪುರಾಣಲೆಡ್ ಈ ವಿಷಯನ್ ಪೂರೆಡ್ಲ ಬಾರಿ ಪೊರ್ಲುಡ್ ಪನ್ಪೇರು ಭಗವಂತ ಎಂಚ ಉಲ್ಲೇರು ತುಯರ್ ಅವೇ ಅಂಚದು ಮುಲ್ಪ ಪ್ರಪಾತ್ ಪನೊಂದುಲ್ಲೇರು ಮುಲ್ಪ ಭಗವಂತನ ರೂಪನ ಪದ್ಮ ಗರ್ಭಾರೋಣ ಈಕ್ಷಣಂ ಪನ್ಪುನಾದ ವರ್ಣನೆ ಮಂದಿರ ಪಂಡ ಆರ್ನ ಕಣ್ಣು ಕಮಲ ಪುಷ್ಪದ ಕೋಶನ ಹೋಲುಂಡಿಗೆ ಕಮಲದ ಪೂ ಅತ ಈತ ಕೋಶ ಇಂಚ ಉಂಡು ಐನು ಹೋಲುಂಡಿಗೆ ತನ್ನ 4 ಕೈಟ್ಲೆಡ್ ಚಿಹ್ನೆ ಆಯ್ನ ಶಂಖ ಚಕ್ರ ಗದ ಪದ್ಮ ಚತುರ್ಭುಜ ರೂಪ ಪಂಡ ಈ ಧ್ಯಾನಿಗ ಪಂಡ ಇರು ಧ್ಯಾನ ಮನ್ಪೇರು ಪಂಡ
ಅಷ್ಟಾಂಗ ಯೋಗದ ಎನ್ಮ ಸ್ಟೇಜ್ ಉಂಡು. ಐ ಕೊಂಜೊಂಜೊಂದು ಉಂಡು. ಸುರುತ ಯಮ ನಿಯಮ, ಡೂಸ್ ಆ್ಯಂಡ್ ಡೋಂಟ್ಸ್, ಒವೆನ್ ಮನ್ಪೋಡು ಒವೆನ್ ಮನ್ಪರೆ ಬಲ್ಲಿ. ಪಂಡ ಉದಾಹರಣೆಗೆ ಮನ್ಪೊಡಾಯ್ನ ಕಾಂಡೆ ಬೇಗ ಲಕ್ಕೊಡಾಯ್ನ, ಅವು ಯಮ ನಿಯಮ. ಕಾಂಡೆ ಲೇಟ್ ಲಕ್ಕೊನೇನು ಮನ್ಪರೆ ಬಲ್ಲಿ. ಬೊಕ್ಕ ಆಸನ, ಅವೇ ಆಸನಡು ಕುಲ್ಲೋಡಿ. ಧ್ಯಾನ ಮನ್ಪರೆ ಯಾನು ಎಂಕ ತೀರು ಜಾಸನಾಡು, ಅದೇ ಯಾನು ಕುರ್ಸುಡು ಕುಲ್ವೆ ಇಂದು ಆಪುಜಿ. ಅವೇ ಧ್ಯಾನ ಮನ್ಪರೆ ಅವವು ಆಸನಡಿ ಕುಲ್ಲೋಡು ಪನ್ಪೇರು. ವೀರಾಸನ, ಪದ್ಮಾಸನ, ಸ್ವಸ್ತಿಕಾಸನ, ವಿಶೇಷವಾದ ಮೂಜಾಸನ ಪನ್ಪೇರು. ಅವೇ ಅಂಚದು ಹೆಚ್ಚಿನಾಗ್ಲು ಪದ್ಮಾಸನ ಅಡಿ ಕುಲ್ಲುನೆ. ಅವೇ ಅಂಚದು ಯಮ ನಿಯಮ ಆಸನ ಪ್ರಾಣಾಯಾಮ. ಪ್ರಾಣಾಯಾಮಗಳಂಚನೆ ಐಟು ಮಸ್ತ್ ಪ್ರಾಣಾಯಾಮ ಮಾಡಿದ ನಮ್ಮ ಮನಸ್ಸು ಪಣ ಪ್ರಾಣಾಯಾಮ ಮನ್ಪುನೆ ಮನಸ್ಸನ್ನು ಶುದ್ಧ ಮನ್ಪರೆ. ಪ್ರಾಣಾಯಾಮ ಮನ್ಪುನೆ ಹಿಡ್ದು ಪಂಡ ದಾದಾಪುಂಡು ನಮ್ಮ ತುಲೆ ಶಾಸ್ತ್ರ ಉಲ್ಲೇಖ ಮನ್ಪೇರು ನಮ್ಮ ಪಾಪ ಪೋಯರೆಗೆ 100 ಸರಿ ನಮ್ಮ ಪ್ರಾಣಾಯಾಮ ಮನ್ಪುಡಿ. ಪಣ ಪ್ರಾಣಾಯಾಮ ಮನ್ಪುನೆ ನಮ್ಮ ಪಾಪ ನಾಶ. ಅವೇ ಪಂಡ ಪ್ರಾಣಾಯಾಮ ಈತ ಮನಸ್ಸನ್ನು ಶುದ್ಧ ಮನ್ಪುನ್ ಪಂಡ ಪಂಡ ವರಣ್ಯ ಆಪುಜ್. ಒಂಜಿ ದಿನಟ್ಟೆ ನಮ್ಮ ಪ್ರಾಣಾಯಾಮ ಮಾಡಿ ಎಕ್ಸ್ಪರ್ಟ್ ಆಪುಜ. ಅದೇ ಈತ ಪೂರಕ, ಕುಂಭಕ, ರೇಚಕ ಈ ಪ್ರೋಸೆಸ್ ಮಾತ್ರ ಗೊತ್ತುಬೋದು. ಅದೇ ಪೂರಕ ಪಂಡದಾದೆ ಪಲ್ಲೆ ಚಾಟ್ ಬಾಕ್ಸ್ ಇಡು. ಪೂರಕ ಪಂಡದಾದೆ ಹರೇ ಕೃಷ್ಣ. ಇನ್ಹೇಲ್, ವೆರಿ ಗುಡ್, ಬ್ರೀತ್ ಇನ್, ಅದೇ ಉಲಾಯ್, ಇನ್ಹೇಲ್, ಅದೇ ರೇಚಕ ರೇಚಕ ಎಕ್ಸೇಲ್, ಅದೇ ಬ್ರೀತ್ ಔಟ್, ವೆರಿ ಗುಡ್. ಅವೇ ಇನ್ಹೇಲ್ ಎಕ್ಸೇಲ್, ಅದೇ ಇನ್ಹೇಲ್ಗೆ ಪೂರಕ ಪನ್ಪೇರು, ಬೊಕ್ಕ ಎಕ್ಸೇಲ್ಗೆ ರೇಚಕ ಅಂತ ಪನ್ಪೇರು. ಬೊಕ್ಕ ಕುಂಭಕ ಅದೇ ಹೋಲ್ಡಿಂಗ್, ಇನ್ನರ್ ಹೋಲ್ಡಿಂಗ್, ಬ್ರೀತ್ ಹೋಲ್ಡಿಂಗ್, ಅದೇ ಮುಂತಾವನೆಕ್. ಅವೇ ಅಂಚೊಂದು ಮಾತಲ್ಲಿ ಗೊತ್ತುಬೋಡು. ಅಂಚದ ಪ್ರಾಣಾಯಾಮ. ಪ್ರಾಣಾಯಾಮ ಮಸ್ತ್ ಶಕ್ತಿ ಉಂಡು. ಇರು ಪ್ರಾಣಾಯಾಮ ಮನ್ಪೇರು ಉಂಡತೆ ಶಾಸ್ತ್ರ ಪನ್ಪುಣ ಅಕ್ಲೆಗೆ ಜಿಂಜ ಆಹಾರದ ಅಗತ್ಯನೇ ಉಪ್ಪುಜಿನ್. ಜಿಂಜ ಆಹಾರದ ಪಂಡ ಆಹಾರನ ಅಗ್ಲಂದು ಮನ್ಪೇರು ಹಾಪುಂಡು ಪಂಡ ಪ್ರಾಣಾಯಾಮದ ಶಕ್ತಿ ಉಂಡು. ಅವೇ ಪ್ರಾಣಾಯಾಮದ ಆತ ಶಕ್ತಿ ಉಂಡು. ಇದನ್ನು ಪುರಾಣ ಪೂರ ಪನ್ಪೇರು, ಸ್ಕಂದ ಪುರಾಣ ಮತ್ತು ಬರ್ಪುಂಡು ವಿಷಯ. ಅಂಚದ ಪ್ರಾಣಾಯಾಮ ನಮ್ಮ ಪಾಪ ನಾಶ ಆಪುಂಡು, ಮನಸ್ಸು ಶುದ್ಧ ಆಪುಂಡು. ಅದೇ ಮನಸ್ಸು ಶುದ್ಧ ಅವಡು ಧ್ಯಾನ ಮನ್ಪೇರು. ಪ್ರಾಣಾಯಾಮ ಬೊಕ್ಕ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ. ಪ್ರತ್ಯಾಹಾರ ಪಂಡ ಇಂದ್ರಿಯ ಇಂದ್ರಿಯ ವಸ್ತು ಹಿಡ್ದು ಪಿರಗೆ ತೊನ್ನೆ. ಅವೇ ಪಂಡ ಇಂದ್ರಿಯ ಆಯ್ನಾತ್ ಭೋಗದ ಕಡೆಗೆ ಬಲಿಪುಣವು. ಅದೇ ನೆಟ್ ಪನ್ಪೇರು ಕಥಾ ಉಪನಿಷತ್ತು ಈ ವಿಷಯ. ಅವೇ ಅಂಚದ ಇಂದ್ರಿಯ ದಾಯ ಉಪ್ಪನೆಗೆ ಇಂದ್ರಿಯ ಭೋಗದಾಡೆ ಬಲಿಪೆರೆ. ಅವೇ ಅಂಚದ ನಮ್ಮ ಕಂಟ್ರೋಲು ಕನವಡಿ. ಅವೇ ಇಂದ್ರಿಯ ಪಂಡ ಎಂಚ ನೆತ್ತ ಡಿಸೈನ್ ಆತಂಡು. ಅದೇ ಪೂರ ಮನುಸ್ಮೃತಿ ಪನ್ಪೇರು ಕಥಾ ಉಪನಿಷತ್ತು ಉಂಡು ಈ ವಿಷಯ ಪೂರ ಬರ್ಪುಂಡು. ಅಂಚದ ಇಂದ್ರಿಯ ಪಂಡ ಒಂಜೊಂಜೆ ವಿಷಯದ ಪಿರವು ಬಲಿಪುಣಿಗೆ ಐನಮ್ಮ ಒಯ್ತದ ನಿಯಂತ್ರಣ ಕಾನೋಡಿಗೆ ಐಕ ಪ್ರತ್ಯಾಹಾರ. ಅವೇ ಯಮ ಒಂಜಿನದ, ನಿಯಮ ರಡ್ನೆದ, ಮೂಜಿನದ ಆಸನ, ನಾಲ್ನೆದ ಪ್ರಾಣಾಯಾಮ, ಐದನೇದ ಪ್ರತ್ಯಾಹಾರ. ಅವೇ ಇಂದ್ರಿಯಲೇನು ಇಂದ್ರಿಯ ವಿಷಯ ಹಿಡ್ದು ದಾಯಪಂಡ ನಮ್ಮ ಇಂದ್ರಿಯ ವಿಷಯ ಬೂರ್ನ ನಮಕ್ ಧ್ಯಾನ ಮನ್ಪರ ಆಪುಜಿ. ಅವೇ
ಹಿಡ್ದು ನಮ್ಮ ಐನಾತ್ ಪಿದೆ ಬರೋಡು. ಮನಸ್ಸು ಅದೇ ಕಾನ್ಸಂಟ್ರೇಟ್ ಮನ್ಪೊಡದೆ. ಇಂದ್ರಿಯ ನಮ್ಮ ಕಂಟ್ರೋಲ್ ದಿಯೋಡಮ, ನಮ್ಮ ಸಂಪೂರ್ಣ ನಮ್ಮ ವಶಟ್ ಮನ್ಪೊಡಮ ಅವೇ ಐಕ್ ಪ್ರತ್ಯಾಹಾರ ಬೊಕ್ಕ ಧಾರಣ. ಈ ಶ್ಲೋಕದ ದಾದ ಪನ್ನೆ ಇತ್ತೆ 13 ಶ್ಲೋಕದ ದಾದೇನ್ ಪಂಡೇರು ಭಗವಂತ ಪನ್ಲೆ ಚಾಟ್ ಬಾಕ್ಸ್ ದಾದ ಪಂಡೇರು 13 ಶ್ಲೋಕಡ್ ಭಗವಂತ ಓ ವಿಷಯದ ಬಗ್ಗೆ ಪನೊಂದಿತ್ತೇರು. ಅಷ್ಟಾಂಗಡ್ ಓ ವಿಷಯನ್ ಪಂಡೇರು 13 ಶ್ಲೋಕಡ್ ತುಯ್ಯ ಅದೇ ಇತ್ತೆ ತೂನ ಮರ ತಾಂಡು ಅದೇ ಒಂಜಿ 2 ಪ್ಯಾರಾಗ್ರಾಫ್ ಓದಿ ಒಟ್ಟಿಗೆನೆ ದಸ್ ಅದೇ ಧಾರಣ ಅವೇ ನನೋರ ಉತ್ಪವೇನ್ ಅವೇ ತುಲೆ ಇಂದು ಪಂಡ ದೇವೋತ್ತಮ ಪರಮ ಪುರುಷ ಪ್ರಸನ್ನ ಕಮಲ ಮೋನೆ ಕಮಲ ಕೋಶದಂಚಿನ ಕೆಂಪು ಕಣ್ಣುಲ ದತ್ತ ಬೊಕ್ಕ ಕಣ್ಣೇದಿಲ ದಲ ತಂಚಿನೆ ಶ್ಯಾಮ ವರ್ಣ ಇತ್ನಾರು ಆರ್ನ ಮೂಜಿ ಕೈಟ್ ಶಂಕ ಚಕ್ರ ಗದೆನ ಪತ್ತುದೇರು ಅಂಚಂದು ಧಾರಣದ ವಿಷಯ ಪಂಡ ಧಾರಣೆ ಮನ್ಪೊಂಡ ಅದೇ ನಮ್ಮ ಗೊತ್ತು ಕೊಡತೆ ಗೊತ್ತಿತ್ತನ ಧಾರಣೆ ಮನ್ಪೊಲಿ ನಮ್ಮ ಅದಕ್ಕೋಸ್ಕರ ಆ ಇದೇನು ವರ್ಣನೆ ಮನ್ಪೇರು ಧಾರಣೆಗೋಸ್ಕರ ಅಂಚ ನೆಕ್ಸ್ಟ್ ಶ್ಲೋಕ ತೂಕ 14ನೇ ಶ್ಲೋಕದ ದಾದ ಪನ್ಪೇರವೇ ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ. ಇನ್ನು ದ್ವಾದಶಿ ಅದೇ ದ್ವಾದಶಿಲಿ ಏತು ಎನ್ಮ ಟೈಪದ ದ್ವಾದಶಿ ಉಂಡು ಅವೇ ಅವೇ ಪಣ ಈ ಉಪವಾಸಡ್ಲಂಚೆನೆ ಬೇತೆ ಬೇತೆ ಉಂಡು ಅವೇ ಕೆಲವು ಭಕ್ತರು ಅಂಚೆನೆ 3 ದಿನ ಉಪವಾಸ ಮನ್ಪುನಕ್ಲ ಉಳ್ಳೇರು, 2 ದಿನಲ ಮನ್ಪುನಕ್ಲು ಉಳ್ಳೇರು, 1 ದಿನ ಅಂತೂ ಮನ್ಪೊಡೆ ಅವೇ. ನಮ್ಮ ಸಂಪ್ರದಾಯಡ್ ಭಕ್ತಿ ವಿನೋದ್ ಠಾಕೂರ್ ಅವ್ರು 3 ದಿನ ಉಪವಾಸ ಮಂತು ಅಂತಾರೆ ಅವೇ ದಶಮಿ ಏಕಾದಶಿ ದ್ವಾದಶಿ ಅವೇ ಸುಮಾರು ಪಂಡ ನಮಕ್ಕಿಂತ ಇಟ್ಟು ಇಂಚಿನ ಪ್ರೋಸೆಸ್ ಇತ್ತೆ ಕೆಲವರಿಗೆ ಅವು ಪ್ರಭುಜಿ 1 ದಿನ ರಾಂಗ್ ಅಂದು ಅದೇ ರಾಂಗ್ ತೌಲ ಉಂಟು ಅವೇ ಅಜದ್ ಪಂಡ ಇತ್ತೆ ಇದನ್ ಪುರಾಣ ಬೊಕ್ಕ ನಿರ್ಣಯ ಸಿಂಧು ಗ್ರಂಥಡ್ ಭಾರಿ ಸ್ಪಷ್ಟವಾದ ಪಂತೇರು ಅವೇ ಅಂಚದ್ ಪಂಡ ದಶಮಿ ಒಯ್ಕ್ ಟಚ್ ಆಪಣಿಗೆ ಐತ ನೆಕ್ಸ್ಟ್ ದಿನ ನಮ್ಮ ಫಾಸ್ಟಿಂಗ್ ಮನ್ಪೊಡಿ ಅವೇ ಬೊಕ್ಕಲ ಶ್ರೇಷ್ಠ ಅಂದೆ ಪನ್ಪೇರು ಅವೇ ಅವು ಅಂಚೆ ಪತ್ತೋಡು ಅಂಚದ ಈ ಏಕಾದಶಿನ ನಮ್ಮ ಯಾಪಲ ಬುಡ್ಪೇರೆ ಇಚ್ಚಿ ಅವೇ ಏಕಾದಶಿ ವ್ರತ ಪತ್ತೋಡೆ ಏಕಾದಶಿ ವ್ರತ ಏರ್ ಪತ್ತೋರು ಆಕಳು ಪೂರ ಪಾಪರ್ದಲ ಆಕಳು ಬಿಡುಗಡೆ ಹಾಕ್ಪೇರು. ಅದಕ್ಕೆ ಹೆಚ್ಚಿನಕ್ಲಿ ಈ ವಿಷಯ ಗೊಂದಲ ಇತ್ತು ಅವೇ ಮಸ್ತು ಜನ ಗೊಂದಲ ಇತ್ತು ನಿಂಗೆ ಗೊತ್ತು ಬೊಕ್ಕಲ್ಲ ಅದೇ ಅಂಚ ಕೆಲವರು ಕನ್ಫ್ಯೂಷನ್ ಆದುಂಡತ್ತೆ 2 ದಿನ ಪತ್ನಕ್ಲು ಉಳ್ಳಾರು ಓಕೆ ಎಡ್ಡೆ ಪತ್ತುನಕ್ಕೆ ನಮ್ಮ ರಾಂಗ್ ಅಂದು ಪನ್ಪುಜ ಅವೇ ಅಂಡ ಏನ್ ಪಂಡತೆ ಅಂಚದ ದ್ವಾದಶಿಡ್ಲ ಎನ್ಮ ಟೈಪ್ದ ದ್ವಾದಶಿ ಅವೇ ಒಂಜತ್ತು ಕೆಲ ಪುದರ್ ಬರ್ಪುನು ಅವೇ ಐಕ್ ದ್ವಾದಶಿ ಅಂಚದ ಇತ್ತ ನಮ್ಮ ಅವೇ ಪಂಡಂದು ಮತ್ತು ದಾದ ಅನ್ಪುಂಡು ಈ ತಪಸ್ಸೆ ಮತ್ತ ನಮಕ್ ಶಕ್ತಿ ಕೊರ್ಪುಂಡು ದೇವರನ ವಿಷಯ ಪಂಡ ಅವೇ ನಮ್ಮ ಸಂಪ್ರದಾಯಡು ಅದೇ ಅಂಚದ ಸಂಪ್ರದಾಯದ ಮಿತ್ತು ಅದೇ ಅಂಚದ ಭಗವಂತನ ಬಿತ್ತು ನಮ್ಮ ಅಚ್ಚಲವಾಯಿನ ಶ್ರದ್ಧೆ ಬೋಡು ಅವೇ ಈಜಿನ ಅಂಚನೆ ಬರ್ಪೂಜಿ ದೇವರನ ವಿದ್ಯೆ ಮಾತೆರೆಗ್ಲ ಬರ್ಪೂಜಿ ಮಾತೆರ್ನೆಲ್ಲ ಪರಿವರ್ತನೆ ಆಪೂಜಿ ಅವೇ ಐಕ ನಮಕ್ ಪಂಡ ನಮ್ಮ ದೃಢತೆ ಬೋಡು ಅದೇ ಬುದ್ಧಿ ವ್ಯವಸಾಯಾತ್ಮಿಕವಾದ ಬೋಡಿಗೆ ಬಹುಶಾಖ ಎತ್ತನಕ್ಲೆಗ್ ಆಪೂಜಿ ಪಂಡ ಅಕ್ಲ ಲೈಫುಡು ಮಸ್ತ್ ಕನ್ಫ್ಯೂಷನ್ ಉಪ್ಪೇರು ಬಡಕೊಂದು ಉಪ್ಪೇರು ಪಥಭ್ರಷ್ಟ ಆದ ಉಪ್ಪೇರು ಅವೇ ನಮ್ಮ ಪಥಭ್ರಷ್ಟ ಆಯರೆ ಬಲ್ಲಿಂದ ಶಾಸ್ತ್ರನೇ ಪನ್ಪುಂಡು ಹೆಚ್ಚಿನಕ್ಲ ಅಂಚೆನೆ ಆಪೇರು ಮಸ್ತ್ ಗೊಂದಲ ಬರ್ಪುಂಡು ಅದೇ ಅಂಚದ ಆ ಗೊಂದಲರ್ದು ಬಿಡುಗಡೆ ಆಯ್ನಕ್ಲೆ ದೇವರನ ಧಾಮಕ್ ಪೂಪನೆ ಅವೇ
ಅಂಚದ ಐಕೆ ಭಗವದ್ಗೀತಾ ನಮ್ಮ ಕೊಡೆತು ಯಾ ನಿರ್ಮಾಣ ಮೋಹ ಜಿತ ಸಂಗ ದೋಷ ಅಧ್ಯಾತ್ಮ ನಿತ್ಯ ವಿನಿವೃತ್ತ ಕಾಮ ದ್ವಂದ್ವೇ ವಿಮುಕ್ತೆ ಸುಖ ದುಃಖ ಸಂಜ್ಞೆ ಗಚ್ಚಂತಿ ಮೂಢಾ ಪದಮವ್ಯಯಂ ತತ್. ಅದೇ ಕ್ವಾಲಿಫಿಕೇಶನ್ ಪಂಪರ್ ದ್ವಂದ್ವರ್ದು ಬಿಡುಗಡೆ ಆಯ್ನಕ್ಲು ದ್ವಂದ್ವರ್ದು ಫಸ್ಟ್ ಬಿಡುಗಡೆ ಅವಡದೆ ದ್ವಂದ್ವರ್ದು ಬಿಡುಗಡೆ ಆಂಡ ಅದೇ ಶಾಸ್ತ್ರ ಪನ್ಪುಂಡು ಅದೇ ಅಪ್ಪನ ಅಕ್ಲಿಗೆ ಅಪ್ಪಗ ಮಾತ್ರಗೆ ಪಂಡ ದೇವರನ ಜ್ಞಾನ ಪಂಡ ಪೂರ ವಿಷಯ ಅರ್ಥ ಅಪ್ಪನಿಗೆ ಅವೇ ಗುರು ಬೊಕ್ಕ ಭಗವಂತಡ ಇರು ಪ್ರಶ್ನಾತೀತವಾಯಿನ ವಿಶ್ವಾಸ ದೀಪರು. ಶ್ವೇತಾಶ್ವತರ ಉಪನಿಷತ್ ಸ್ಕಂದ ಪುರಾಣ ಕೆಲವು ಪುರಾಣಡಿ ಈ ವಿಷಯ ಪನ್ಪೇರು. ಒಂದು ಯಸ್ಯ ದೇವೇ ಪರಾಭಕ್ತಿ ಯಥಾ ದೇವೇ ತಥಾ ಗುರು ತಸ್ಯೇ ಕಥಿತರ್ಥೆ ಪ್ರಕಾಶಂತೆ ಚ ಮಹಾತ್ಮನಃ. ಅದೇ ಇರು ಭಗವಂತಡಲ ಗುರುಡಲ ದೃಢವಾಯಿನ ವಿಶ್ವಾಸ ದೀಪರು ಅಂಚಿನಕ್ಲಿಗೆ ಪೂರ ಜ್ಞಾನ ಹೃದಯಡೆ ಪ್ರಕಟ ಆಪಣಿ ಬಾಕಿದಕ್ಲು ಗೊಂದಲಡ್ ಬೂರ್ಪೇರು ಅವೇ ದ್ವಂದ್ವ ಉಪ್ಪುಂಡು ಅದೇ ದ್ವಂದ್ವರ್ದಲ ನಮ್ಮ ಬಿಡುಗಡೆ ಆವಡುಂದೇ ಶಾಸ್ತ್ರ ಪನ್ಪುಂಡು ಅದೇ ಇಚ್ಚಿನಕ್ಲು ದ್ವಂದ್ವಡೆ ಅಧ್ಯಾತ್ಮ ಪಂಡ ಇಚ್ಛೆ ತುಮನ ಪಂಡ ಸೀದಾ ಟ್ರ್ಯಾಕ್ ಉಪ್ಪುನಕ್ಲು ಬಾರಿ ಕಮ್ಮಿ ಅದೇ ಪಂಡ ಅಕ್ಲಿ ಗೊಂದಲ ಮಸ್ತ್ ಉಪ್ಪುಂಡು ಅವು ಸರಿಯಾ ಅಂದು ಸರಿಯಾ ಅದೇ ಆ ಗೊಂದಲಡ್ದಲ ನಮ್ಮ ಬಿಡುಗಡೆ ಅವಡಿಗೆ ಭಗವಂತನ ಧಾಮಕ್ ಪಾರಿದೇನು ಭಗವಂತನೇ ಪನ್ಪೇರು ದ್ವಂದ್ವೇರ್ ವಿಮುಕ್ತ ಅವೇ ದ್ವಂದ್ವಡ್ ಪೂರ್ಣಕ್ಲಿಗ ಅವೇ ಐಕ ಪಂಡ ಭಕ್ತಿ ಈಸಿ ಅಂಡ್ ಅವೇ ಶ್ರದ್ಧೆ ನಂಬಿಕೆ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ನಂಬಿಕೆ ಜನಕ್ಲು ದೇವರ ನಾಡೆ ಪೋಪುಜರು ಅದೇ ಶಾಸ್ತ್ರಡು ಧರ್ಮಡು ಅದೇ ಅಂಚಿನಕ್ಲು ಪೋಪುಜರು ಭಗವಂತನೇ ಪನ್ಪೇರು. ಅಶ್ರದ್ಧಾನ ಪುರುಷ ಧರ್ಮಸ್ಯಾಸ್ಯ ಪರಂತಪ ಅಪ್ರಾಪ್ಯ ಮಾಂ ನಿವರ್ತಂತೆ ಮೃತ್ಯು ಸಂಸಾರ ವರ್ತಮನಿ ಅಕ್ಲು ಪಂಡಿ ಪುಟ್ಟುನ ಸೈಪುನ ಚಕ್ರಡೆ ತಿರುಗೊಂದು ಉಪ್ಪೇರು ಅವೇ ಪಂಡ ನಮ್ಮ ಫಿಕ್ಸ್ ಆಂಡ ನಮ್ಮ ಸಾಧನೆ ಎಡ್ಡೆ ಎತ್ತನ ನಮ್ಮ ಗೊಂದಲಡು ಉಪ್ಪುಜ ನಮ್ಮ ಕ್ಲಾರಿಟಿ ಉಪ್ಪು ಅದೇ ಫಿಕ್ಸ್ ಆದ ಇತ್ತನಕ್ಲು ಹೂವೇ ಅಕ್ಲೆ ಗೊಂದಲ ಉಪ್ಪುಜ ಕರೆಕ್ಟ್ ಪಂಡದೆ ಅಕ್ಲು ಟ್ರ್ಯಾಕ್ ಹೋಗ್ಪಾರು ಹೆಚ್ಚಿನಕ್ಲೆ ಗೊಂದಲ ಉಪ್ಪುಣೆ ಅವೇ ಗೊಂದಲಾಡ್ದು ನಮ್ಮ ಬಿಡುಗಡೆ ಅವಡು ಗೊಂದಲಾಡ್ದು ಬಿಡುಗಡೆ ಅವಡು ಅಕಲ ಬುದ್ಧಿದಾದ ಅವಡು ವ್ಯವಸಾಯಾತ್ಮಿಕ ಅದು ಉಪ್ಪುಡು ಪಂಡ 1 ಪಾಯಿಂಟೆಡ್ ಇಂಟೆಲಿಜೆನ್ಸ್ ಒಂಜೆಟ್ ಫಿಕ್ಸ್ ನೆಟ್ಟಿಯಾನ ಎಡ್ಡೆಡು ಪ್ರಾಕ್ಟೀಸ್ ಮಂತ್ ಎಡ್ಡೆ ಸಾಧನ ಮಂತ್ ಪೂರ ಗೊಂದಲಾಡ್ದು ಅಕ್ಲು ಬಿಡುಗಡೆ ಆಪೇರೆ ಭಗವಂತ ಅಕ್ಲಿನ ಬಿಡುಗಡೆ ಮನ್ಪೇರೆ ಅವೇ ಅಂಚದ ನಮ್ಮ ಇತ್ತೆ 14 ಶ್ಲೋಕಂದು ಪೂರ ಧಾರಣೆಗೆ ವಿಷಯ ಪನ್ಪೇರೆ ಧಾರಣೆಗೋಸ್ಕರ ಭಗವಂತನ ರೂಪನ ಕಪಿಲ ಭಗವಂತ ವರ್ಣನೆ ಮನ್ಪೇರು ಅವೇ ಆಜಿನದ ವಿಷಯನೇ ಧಾರಣ ಏಳ್ನೇದ ಧ್ಯಾನ ಎನ್ಮನೆದ ಸಮಾಧಿ ಅದೇ ಧಾರಣೆ ಮನ್ಪೇರೆ ಗೊತ್ತು ಬೋಡತೆ ಐಕ ಧಾರಣೆದ ರೂಪನ ಮುಲ್ಪ ವರ್ಣನೆ ಮಂತುಂದುಲ್ಲೇರು 13, 14, 15, 16, 17, 18 ಅವೇ ಅಂಚದೆ 2 ಸರಿ ಶ್ಲೋಕ ಪನ್ಪೆ ಬುಕನ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗವೆ. ಲಸತ್ ಪಂಕಜ ಕಿಂಜಲ್ ಕಪೀತ ಕೌಶಲ್ಯ ವಾಸನಂ ಶ್ರೀವತ್ಸ ವಕ್ಷಂ ಭ್ರಜತ್ ಕೌಸ್ತುಭ ಅಮುಕ್ತ ಕಂದರಂ. ಲಸತ್ ಪಂಕಜ ಕಿಂಜಲ್ಕ ಪೀತ ಕೌಶೇಯ ವಾಸನಂ ಶ್ರೀವತ್ಸ ವಕ್ಷಂ ಭ್ರಜತ್ ಕೌಸ್ತುಭ ಅಮುಕ್ತ ಕಂದರಂ. ನಾನೂರ ಪಂಪವೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಪಂಡ ಮುಲ್ಪ ಪೂರ ಭಗವಂತಗ ಧಾರಣೆ ಮನ್ಪೆರೆ ಅದೇ ಭಗವಂತನ ರೂಪ ಅದೇ ಅಂಚದು ಆ ರೂಪ ನಮ್ಮ ನೆಟ್ಟು ಬರೋಂಡ ಅದೇ ನಮಗೆ ಗೊತ್ತು ಬೋಡತ್ತೆ ಧಾರಣೆ ಅಂಚಂಡ ಮನಸ್ಸು ಉಂಟವಲಿ ರೂಪ ಗೊತ್ತಿತ್ತಂಡ ನಮ್ಮ ಧಾರಣೆ ಮನ್ಪೊಲಿ ಅದೇ ಧಾರಣೆ ಪಂಡ ಧರಿಸವನೆ ಎಂದ ಅರ್ಥ ಅದೇ ಅದೇ ಇತ್ತೆ ನಮಕ್
ಗುಲಾಬ್ ಜಾಮೂನ್ ಉದಾಹರಣೆ ಅದೇ ಒಂಜಿ ವ್ಯಕ್ತಿ ಗುಲಾಬ್ ಜಾಮೂನು ತೂತುನ್ನೆ ಇಜ್ಜೇರು ಅದೇ ಖಾಲಿ ಬಾಯಿ ಪಾತೆಡ್ ಪಂಡ ನಿಜವಾದ ಲೈನ್ ಆಯ್ಗೆ ಧಾರಣೆ ಮನ್ಪರೆ ಹಾಕೊಂಡೆ ಇಜ್ಜಿ ಅವು ಇಂಚ ಉಂಡು ಆ ಕಲರ್ ಅದೇ ಪೂರ್ತಿ ಅದು ಗೊತ್ತು ಇಂಚ ಜಸ್ಟ್ ಒಂಚ ಇಂಚನಕ್ಕೆ ನಾಂಡ ಆಯ್ ತಿರಿಂದ ಅತೆ ಇತ ಬಗ್ಗೆ ಸರಿಯಾದ ತಿಳುವಳಿಕೆ ಬತ್ತನ ಅವಾಯನ ಮಂಡೇಡ್ ಕುಲ್ಲು ಆ ಗುಲಾಬ್ ಜಾನ್ ಇಂಚ ಬ್ರೌನ್ ಕಲರ್ ಅತೆ ರೌಂಡ್ ಶೇಪ್ ಅತೆ ಐನ ಸಕ್ಕರೆದ ಪಾಕಡ್ ಪಾರ್ದು ಉಪ್ಪೇರು ಇಂಚ ಬೊಕ್ಕ ಆಯ್ತಾ ಯೋಚನೆ ಮನ್ಪರೆ ಹಾಕೊಂಡು ಪಂಡ ತುಲೆ ನಮಕ್ ಶಾಸ್ತ್ರ ಪನ್ಪುಂಡು ಪಂಡ ನಮಕ್ ಕಣ್ಣು ಕೆಬಿ ಮೂಂಕು ಬಾಯಿ ಅದೇ ಮತ ಉಂಡತೆ ಪಂಡ ಅವು ಖಾಲಿ ಸ್ಥೂಲವಾದ ಮಾತ್ರ ಉಪ್ಪುನ ಎತ್ತಿಗೆ ಅವೇ ಸೂಕ್ಷ್ಮ ಅಡ್ಲ ಉಂಟು ಅದೇ ಸೂಕ್ಷ್ಮವಾಯಿನ ಕಣ್ಣು ಉಂಡತೆ ಇತ್ತೆ ದಾಸರ್ ಪನ್ಪೇರ್ ಭಜನೆ ಅದೇ ಭಜನೆ ಕೇಂದುಪ್ಪರ್ ಕಣ್ಣಿನೊಳಗೆ ನೋಡು ಹರಿಯ ಒಳ ಕಣ್ಣಿನೊಳಗೆ ನೋಡು ಒಂದು ಅದೇ ತೂಲೆಂದು ಉಳೈದ ಕನ್ನಡ ದೇವರನ್ ತೂಲೆ ಎಂದು ಪನ್ಪುನೆ ಭಜನೆ ಡವೆ ಪಿತೈದ ಕಣ್ಣ ಫೇಲು ಕಣ್ಣಿನೊಳಗೆ ನೋಡು ಹರಿಯ ಒಳಗಣ್ಣಿನೊಳಗೆ ನೋಡು ಪಿದೈದ ಪಂಡ ನಮ್ಮ ಸಟಲ್ ಕಣ್ಣು ಉಂಡು ಕೆಬಿ ಉಂಡು ಅದೇ ಸಟಲ್ ಉಂಡು ಎಕ್ಸ್ಪೀರಿಯನ್ಸ್ ಆಪುಂಡು ಅವೇ ಮಾತೆರೆಗ್ಲ ಆಪುಜಿ ಅಂಡ ಅರ್ಥಮಂತುನಕ್ಲಿಗೆ ಆಪುಂಡು ಗೊತ್ತಾಪುಂಡು ಈ ವಿಷಯ ಅರ್ಥಮಂತುನ್ ಬೇರು ಅಂಚದು ನಾನು ಅವರ ಈ ಶ್ಲೋಕ ರಿಸೈಟ್ ಮನ್ಪುಗೆ ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪೇವೆ ಬಾರಿ ಪುಲ್ಲುಡು ಮುಲ್ಪ ವರ್ಣನೆ ಮನ್ಪೇರು ಲಸತ್ ಪಂಕಜ ಕಿಂಜಲ್ಕಾ ಪೀತ ಕೌಶೇಯ ವಾಸನಂ ಶ್ರೀವತ್ಸ ವಕ್ಷಂ ಭ್ರಜತ್ ಕೌಸ್ತುಭ ಅಮುಕ್ತ ಕಂದರಂ ನಾನವರ ಪನ್ಪೇವೆ ಲಸತ್ ಪಂಕಜ ಕಿಂಜಲ್ಕಾ ಪೀತ ಕೌಶೇಯ ವಾಸಸಂ ಶ್ರೀವತ್ಸ ವಕ್ಷಸಂ ಭ್ರಜತ್ ಕೌಸ್ತುಭ ಅಮುಕ್ತ ಕಂದರಂ ಮಾತೆಲ್ಲ ಶ್ಲೋಕ ಪಲ್ನವೆ ಹರೇ ಕೃಷ್ಣ ಪೀತ ಕೌಶೇಯ ಲಸತ್ ಪಂಕಜ ಕಿಂಜಲ್ಕಾ ಪೀತ ಕೌಶೇಯ ವಾಸಸಂ ಶ್ರೀವತ್ಸ ವಕ್ಷಸಂ ಭ್ರಾಜತ್ ಕೌಸ್ತುಭ ಅಮುಕ್ತ ಕಂದರಂ ಲಸತ್ ಪಂಡ ಪ್ರಕಾಶಿಸೌನ ಪಂಕಜ ಪಂಡ ಪಂಕಜನಾಭ ಅದೇ ಭಗವಂತ ಪನ್ಪ ಪಂಕಜನಾಭ ಅದೇ ಭಗವಂತಗ ಸುಮಾರು ಭಗವಂತನ ಒಂಜತ್ತು ಪದ್ಮನಾಭ ಬೇತೆ ಬೇತೆ ಪುದರುಂಡು ಅದೇ ಸುಮಾರು ಪಂಡ ಶಾಸ್ತ್ರಡು ಎತ್ತು ಭಗವಂತನ ನಾಮನ್ ಪನ್ಪೇರ್ ಪಂಡ ದೇವರಿಗೆ ಲೆಕ್ಕ ಇಜ್ಜನ್ನಾಥ ಪುದರುಂಡಿ ಅದೇ ಇಪ್ಪು ಪದ್ಮ ಪುರಾಣಡು ಗರುಡ ಪುರಾಣ ಪುರ ಲಿಸ್ಟ್ ಕೊರ್ಪೇರು ಭಗವಂತನ ಪುದರ್ದ ನಾವೇ ಅಂಚದ ಪಂಕಜ ಕಮಲದ ಕಿಂಜಲ್ಕ ಪಂಡ ಕೇಸರದ ಅಂಚನೆ ಪೀತ ಪೀತ ಪಂಡ ಮಂಜಲ್ದ ಕಲರ್ದ ಕೌಶೇಯ ಪಂಡ ರೇಷ್ಮೆ ಕುಂಟುನು ವಾಸಸಂ ಧರಿಸೈನ ಅವೇ ಪಂಡ ಇದನ್ನು ಭೀಷ್ಮಾಚಾರ್ಯ ಎಲ್ಲ ಪನ್ಪೇರು ಪಂಡ ಅರ್ನ ಉತ್ತರಿ ಪಂಡ ಇಂಚ ಮಾತಾಜಿ ನಕ್ಲು ಶಾಲ್ ಪಾಡ್ವೇರತೆ ಅಂಚದು ಆ ಉತ್ತರಿ ತಿರ್ತು ಬೂರುಣಿಗೆ
म्हणजे ಭೀಷ್ಮಾಚಾರ್ಯರು ಭೀಷ್ಮ ಸ್ತುತಿ ಪನ್ನಾಗ ఆయన ಪೂರ ಪನ್ಪೇರು ಭಗವಂತ ಏನನ್ನು ಪಂಡ ಪಂಡ ಹಾಕ್ಯರೆ ದಾದಾಪುಂಡು ಮಹಾಭಾರತ ಯುದ್ಧಡು ಅರ್ಜುನ ಯುದ್ಧ ಮನ್ಪೇರ್ನೆ ಕೇನುಜರು ಕೃಷ್ಣ ಭೀಷ್ಮಾಚಾರ್ಯರು ದಾದ ಮನ್ಪೇರು ಅರ್ಜುನನ ರಥದ ಸಾರಥಿ అయిన ಕೃಷ್ಣಗೆ ಬಾಣ ಬಿಡ್ಪೇರು ಅಂಚದ ಕೃಷ್ಣನ ಬಾಡಿಡು ಬ್ಲಡ್ ಬರ್ಪುಜಿ ಅವು ಲೀಲೆ ಅವೇ ಭಗವಂತನ ನಮ್ಮಂಚಿನ ಶರೀರ ಅದೇ ಅವು ದಿವ್ಯವಾಯಿನ ಶರೀರ ಅವೇ ಪಂಡ ಪುರ ಲೀಲೆ ಅವೇ ಇತ್ತ ಜರ ಪನ್ಪುನ ಆರ್ ಭಾಗವತములుండు ಆರ್ ಬಾಣ ಬಿಡ್ಪುನ ಅವೇ ಪೂರಲ ಲೀಲೆ ಅದೇ ಭಗವಂತನ ಬಾಡಿನ ಪೊತ್ತಾವುನ ಅವೇ ಅವೊಂಜಿ ಲೀಲೆ ಅವೇ ಭಗವಂತಗ ನಮ್ಮಂಚಿನ ಭೌತಿಕ ಶರೀರನೇ ಇಚ್ಚಿ ಅವೇ ಆರ್ನ ಶರೀರ ದಿವ್ಯವಾಯಿನ ಏಕೆ ಭಗವದ್ಗೀತಾ ಇದೆ ಸ್ಪಷ್ಟವಾದ ಪನ್ಪೇರು ನಮ್ಮ 4ನೇ ಅಧ್ಯಾಯ ತುಂಡ ಭಗವಂತನೇ ಪನ್ಪೇರು 4ನೇ ಅಧ್ಯಾಯದ 4ನೇ ಶ್ಲೋಕದ ಅರ್ಜುನ ಕ್ವಶನ್ ಕೇನ್ಬೇರು ಸೂರ್ಯದೇವನಾಯನ ವಿವಸ್ವಾನಿ ಇರ್ನೇರ್ ದುಂಬು ಪುಟ್ಟನಾರು ಇರು ಈ ಶಾಸ್ತ್ರದ ಜ್ಞಾನನು ಆದಿ ಡೈರೆಕ್ಟ್ ಪಂಡರ್ ಯಾನ್ ಇಂಚ ಅರ್ಥಮಂತು ನೋಡು ಈಗ ಭಗವಂತ ಸ್ಟಾರ್ಟಿಂಗ್ ಪನ್ಪನವೇ 5ನೇ ಶ್ಲೋಕಡ್ ಅಜೋಪಿ ಸನ್ ಅವ್ಯಯಾತ್ಮ ಭೂತಾನಾಂ ಈಶ್ವರೋಪಿ ಸನ್ ಪ್ರಕೃತಿಂ ಸ್ವಾಮ ದಿಷ್ಟಭ್ಯ ಸಂಭವಾಮಿ ಆತ್ಮಮಾಯಯ ಅಜೋಪಿ ಯಾನ್ ಅಜ ಪಂಡ ಇಂಕ ಜನ್ಮ ಪನ್ಪುನೆಜ್ಜಿ ಯಾನ್ ಅವ್ಯಯಾತ್ಮ ಯಾನ್ ಪುರಾ ಜೀವಿಲನ ಪ್ರಭು ಆಂಡಲ ಪ್ರತಿಯುಗಟ್ಲೆ ಆನ ಓ ರೂಪಡ್ ಬರ್ಪೆ ನಾ ಆಧ್ಯಾತ್ಮಿಕ ರೂಪಡ್ ಬರ್ಪೆ ಅಂದ್ ಭಗವಂತ ಪನ್ಪೇರು ಅವೇ ಇದು ನಮ್ಮ ಅರ್ಥಮಂತು ನೋಡಾಯಿನ ಅಂಚಲ್ ಭಗವಂತ ಈ ಜಗತ್ತಲ್ಲಿ ಬರ್ಪೇರು ಅವೇ ಆರ್ ದಿವ್ಯವಾಯಿನ ಶರೀರ ಪತ್ತೊಂದೇ ಬರ್ಪನೆ ಅದೇ ಇತ್ತೆ ಶಂಖ ಚಕ್ರ ಗದ ಪದ್ಮ ಅದೇ ಅಂಚದ ಇತ್ತೆ ಕೃಷ್ಣ ಬುಕ್ ಓದೊಂದುಲ್ಲರತೆ ಐಟು ವರ್ಣನೆ ಬರ್ಪುಣು ಅವೇ ಇನ್ನಿತ್ತೆ ಫಸ್ಟ್ ಚಾಪ್ಟರ್ ದಾಡೆ ಮುಟ್ಟ ಪೋಯಿನತೆ ನೆಕ್ಸ್ಟ್ ತುಲೆ ರಡ್ಡು ಮೂಜಿ ನಾಲು ಬಾರಿ ಪೊರ್ಲುಡ್ ವರ್ಣನೆ ಬರ್ಪುಣು ಅದೇ ತೆ ದೇವಕ್ಕಿದಾದ ಕಂಸದಾದ ಆಕಾಶವಾಣಿ ಕೇನೆ ಒಟ್ಟಿಗೆನೆ ಕೆರ್ರೆಪಿದಾಡು ಅದೇ ತುಲೆ ಇಂಚಿನ ದುಷ್ಟ ಬುದ್ಧಿ ರಾಜರ್ನಟ್ಟಿಗೆ ಅಂದ ವಾಸ್ತವಾದ ಆಕ್ಲು ರಾಕ್ಷಸೇರ ಅಂಡ ರಾಜರ್ನಂಚಿನ ತೋಜೊಂದಿತ್ತಾರೆ ಪಂಡ ಭೂಮಿ ದೇವಿಗೆ ಭಾರಿ ದುಃಖ ಆಪುಣು ಅದೇ ಭೂಮಿಗೆ ದುಃಖ ಯಾಪಾಪನೆ ಬಿಲ್ಡಿಂಗ್ ಪದೇ ಭೂಮಿಗೆ ಹೊರೆ ಆಪುಣು ನಮಕೇನು ಬತೆ ಬಿಲ್ಡಿಂಗ್ ಜಾಸ್ತಿ ಆದತ್ತು ಭೂಮಿಗೆ ಹೊರೆ ಎಂಚ ಆಪನೆ ಪಲ್ಲೆಗೆ ಚಾಟ್ ಬಾಕ್ಸ್ಡು ಅದೇ ನೀವು ಓದ್ಯಾರು ಓಕೆ ಐ ವಿಷಯ ಎಂಚೂರು ಪನ್ಪೆ ಅವೇ ಎಡ್ಡೆ ತೆರಿನ ಭಗವಂತನ ಲೀಲೆ ಅತ್ತೆ ಪಂಡ ಎತ್ತು ಪೊಲ್ಲು ಭಾಗವತಡ್ ಪನ್ಪೇರು ಪಂಡ ಒರ್ಮನೆ ಸ್ಕಂದ ಮುಟ್ಟ ಪರೀಕ್ಷಿತ 10ನೇ ಸ್ಕಂದಗಾನ ಲಾಸ್ಟ್ ಇಡ್ಕೇನು ಬೇರೆ ಒರ್ಮನೆ ಸ್ಕಂದ ಪಂಡ ಇಂಕ್ ಕೃಷ್ಣನ ಬಗ್ಗೆ ಪಲ್ಲೆ ಕೃಷ್ಣನ ಬಗ್ಗೆ ಪಲ್ಲೆ ಪನ್ನಗೊಂಡತೆ ವಾ ಪರೀಕ್ಷಿತ ನಿನ್ನ ಬುದ್ಧಿ ಬಾರಿ ಚುರುಕೊಂಡು ಮಾರೆ ಅಂತ ಪನ್ಪೇರು ಶುಗದೇವ್ ಗೋಸ್ವಾಮಿ ನಿನ್ನ ಬುದ್ಧಿ ಭಾರಿ ಚುರುಕುಣ ಅಂದ್ ಮಾತಾಜವೆ ವೆರಿ ಗುಡ್ ಅಧಾರ್ಮಿಕರ ಜಾಸ್ತಿ ಆನಗ ಅದೇ ಭೂದೇವಿಗ ಭಾರ ಆಪಣೆ ಪಂಡ ಅಧಾರ್ಮಿಕರು ಅದೇ ಭಗವಂತನ ದ್ವೇಷಿ ಅದೇ ಅಕಲ್ ಜಾಸ್ತಿ ಆನಾಗ ಭೂಮಿಗೆ ಭಾರ ಆಪಣೆ ಬಿಲ್ಡಿಂಗ್ ಜಾಸ್ತಿ ಆದತ್ತವೆ ಭೂಮಿಗೆ ಹೊರೆ ಆಯಿತು ನಮಕೇನು ಬಾತೆ ಸ್ಟಾರ್ಟಿಂಗ್ ಅಡಿ ಅದೇ ಓದುನಕ್ಕಿಂತ ರಾಶ ಮತ್ತು ಜೋದಿಯರು ಅದೇ ಅಂಚದ ಭೂಮಿಗೆ ಹೊರೆ ಆಪನೆ ಪಂಡ ಬಿಲ್ಡಿಂಗ್ ಜಾಸ್ತಿ ಆದತ್ತು ಪಂಡ ಅಧಾರ್ಮಿಕರು ಅದೇ ಅಧಾರ್ಮಿಕರು ಜಾಸ್ತಿ ಆನಾಗ ಭೂಮಿಗೆ ಹೊರೆ ಆಪಣೆ ಅವೇ ಅಂಚದ ಮುಲ್ಪ ನಮ್ಮ ಅವು ವಿಷಯ ಇತ್ತ ಏನ್ ಪನ್ನೆ ಪಂಡ ಐಟ್ ಬಾರಿ ಪೊರ್ಲು ಉಂಡು ಪಂಡ ಈ ಭಾಗವತಂ ಉಂಡತೆ ಹೇತು 335 ಅಧ್ಯಾಯ ಅಂಡ್ ಐಟ್ 11ನೇ ಸ್ಕಂದ ಫುಲ್ಲು ಕೃಷ್ಣನ ಲೀಲೆನೆ ಅದೇ ಕೃಷ್ಣನ ವಿಷಯನೇ ತಿರುಪಾಯಿತ್ತು ನಾವು ವಿಶೇಷವಾದ ಬಾಕಿ ಜಾಗಡೆ ಉಲ್ಲೇಖ ಬರ್ಕೊಂಡು ಕೆಲವು ಜಾಗಡೆ ಅಂಡ 10-11 ಫುಲ್ಲು ಕೃಷ್ಣನ ಅವತಾರದ್ದು ಸ್ಟಾರ್ಟ್ ಆಪುನ
11ನೇ ಸ್ಕಂದ 31ನೇ ಅಧ್ಯಾಯ ಕೃಷ್ಣನ ಅವತಾರ ಸಮಾಪ್ತಿ. ಸ್ವಲ್ಪ ಪ್ಲಸ್ 31 121 ಅಧ್ಯಾಯ ಖಾಲಿ ಕೃಷ್ಣನ ವಿಷಯನೇ ವರ್ಣನೆ ಬಂತು. ಅಂದರೆ ಪ್ರಭುಪಾದ ನಮಕ್ ಕೃಷ್ಣ ಬುಕ್ ಕೊಡ್ತಿರತ್ತೆ 90 ಚಾಪ್ಟರ್ ಏತ ಅಧ್ಯಾಯ ಉಂಡು, ಸ್ವಲ್ಪ ಅಧ್ಯಾಯ ಉಂಡು, ಫುಲ್ಲು ಕೃಷ್ಣನ ಕತೆ ಭಾರಿ ಪೊರ್ಲುಡಾಯ್ತು ವರ್ಣನೆ ಬಂತು ಅಂತ ಪೋಪೆರವೆ ಇಂದು ಪೂರ ಲೀಲೆ ಅವೇ ಅಂಚದು ಇತ್ತೆ ಮುಲ್ಪ ನಮ್ಮ ಪೀತ ಕೌಶೇಯ ವಾಸಸಂ ಪಣ ಭಗವಂತ ಮಂಜಲ್ದ ಅದೇ ರೇಷ್ಮೆ ಕುಂಟುನು ಧಾರಣೆ ಮಂದಿರಿಗೆ ಅವೇ ಬೊಕ್ಕ ಶ್ರೀವತ್ಸ ಚಿಹ್ನೆ ಇತ್ತನ ಅವೇ ಶ್ರೀವತ್ಸ ಅದೇ ಭಗವಂತನ ತಿಗಲೆಡು ಓ ಚಿಹ್ನೆ ಉಂಡು ಶ್ರೀವತ್ಸ ಅದೇ ಏರೈಕ್ ದೊಂಕುನೆ ವಕ್ಷಸ್ಥಲಕ್ ಏರು ದೊಂಕುನೆ ಪೋದು ತುಲೆ ಒಂಜೊಂಜಿ ಕನೆಕ್ಷನ್ ಎಂಚ ಉಂಡು ಭೃಗು ಅದೇ ಕೊಡೆ ಏಕಾದಶಿದ ಪವರ್ ಅದೇ ಅದೇ ಐಕೆ ಮಲ್ಲ ದೇವಸ್ಥಾನ ನಿರ್ಮಾಣ ಅಂಡು ಆ ಕಾರಣ ಅಡ್ದತೆ ಓ ನಿರ್ಮಾಣ ಅಂಡು ದೇವಸ್ಥಾನ ವೆರಿ ಗುಡ್ ಅದೇ ಕೇಂದ್ರ ಅದೇ ವೆರಿ ಗುಡ್ ಅವೇ ವೆರಿ ಬೋಲ್ ಅಂಚದೆ ತುಲೆ ಎಂಚ ಒಂಜೊಂಜಿ ಲಿಂಕ್ ಒಪ್ಪುಣು ಅದೇ ನಮ್ಮ ಕಲ್ಪನೆಕ್ಲ ಮುಲ್ಪ ಕನೆಕ್ಷನ್ ಎಂಚ ಆಪುನತೆ ಶಾಸ್ತ್ರ ಎಂಚ ಒಂಜೊಂಜಿ ದೇವರ ಎಂಚ ನಮಕ್ ಅರ್ಥ ಮನ್ಪಾವೇರನ್ ಅವೇ ಅಂಚದ ಪಂಡ ದಾದಾಪುಣ್ಯ ನಾ ವಿಷಯ ಒಂಜಿ ಪಂಡಿತ್ತ ಏನು ಕಂಪ್ಲೀಟ್ ಮನ್ಪೆ ಪಂಡ ಅರ್ಜುನ ಯುದ್ಧ ಮನ್ಪೇರ್ನೆ ಕೇಂಜರು ಅದೇ ಪಂಡ ಎನ್ನ ಅಜ್ಜರೇ ನೇರ ಹೆಂಚ ಕೆರ್ಪುನೆ ಅದೇ ದಯಪಂಡ ಭಗವದ್ಗೀತೆ ಬಂತೇರು ಅದೇ ಅಂಚದು ಕಥಂ ಭೀಷ್ಮ ಮಹಂ ಸಂಖ್ಯೆ ದ್ರೋಣಂ ಚ ಮಧುಸೂದನಾನ್ ಕೃಷ್ಣ ಇರ್ದಾದ ಪನೊಂದುಲರ್ ಎನ್ನ ಅಜ್ಜರು ಭೀಷ್ಮನ್ ಎನ್ನ ಗುರು ದ್ರೋಣನ್ ಯಾನ್ ಎಂಚ ಕೆರ್ಪುನೆ ಅದೇ ಅಂಚ ಇದು ಪೂರ ಭಗವದ್ಗೀತೆ ಮತ್ತೆ ಪಂಡೇರ್ ಅದ್ರ ಮೋಹ ಪೋತುನ್ ಅರೆಗೆ ಒಂದು ಬೈದನ್ ಆಂಡಲ ಅರ್ಜುನ ಬಾಣ ಬುಡ್ರೇನೆ ಅಪ್ಪುಜಿ ಎನ್ನ ಅಜ್ಜಿರು ಅವೇ ಬಡ ಮೋಹ ಅದೇ ಮೋಹ ಆತ್ ಸುಲಭ ಪೋಪುಜಿ ಈ ಭೌತಿಕ ಜಗತ್ತದ ಅದೇ ಅಂಚದ ಭೀಷ್ಮ ದಾದ ಅಂತೊಂದುಲ್ಲರಿಗೆ ಎರೆಗೆ ಬಾಣ ಬಿಡೊಂದುಲ್ಲೇರು ಭೀಷ್ಮ ಭೀಷ್ಮ ಎರೆಗೆ ಬಾಣ ಬಿಡೊಂದುಲ್ಲೇರು ಪಲ್ಲೆ ಹರೇ ಕೃಷ್ಣ ಕೃಷ್ಣಗತೆ ವೆರಿ ಗುಡ್ ಅಂಚೆ ಕೃಷ್ಣಗ ಬಾಣ ಬಿಡೊಂದುಲ್ಲರಿಗೆ ಕೃಷ್ಣನ ಪಂಡ ದೇಹಗ ಬಾಣಂದು ಅದು ಪಂಡ ಅವು ಲೀಲೆ ನೆತ್ತರ್ ಬತ್ತಲೆ ಕಾಪುಣ್ ಭಗವಂತನ ಶರೀರ ನೆತ್ತರ್ ಬರ್ಪುಜ ಒಂಜಿ ಲೀಲೆ ದೇವರು ಅನ್ಪುಣೆ ಅಂಚದು ಪಂಡ ಭಗವಂತ ಪಂಡ ಅರ್ಜುನಗ ದಾಲ ಒಂದು ಇಚ್ಚಿ ಅಂಚದು ಗಾಯ ಮಂತೊಂದೇ ಉಳ್ಳರಿಗೆ ಗಾಯ ಮಂತೊಂದೇ ಉಳ್ಳರಿಗೆ ಭೀಷ್ಮ ಅಂಚದು ಆಚಾರ್ಯರು ಪನ್ಪೇರು ಈ ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರ್ ಪನ್ಪೇರು ಪಂಡ ಭಾಗವತದ ಕಮೆಂಟ್ರಿ ಇದೆ ಪಂಡ ಒಂದು ಭೀಷ್ಮ ಬಾಣ ಬುಡುಪುನೆ ಪಂಡ ಎಂಚಿನಾಗ ಗೊತ್ತುಂಡೆ ನಮ್ಮ ಎಂಚ ಉಂಡತೆ ದೇವರಿಗೂ ಪೂದಕ್ವತೆ ಅಂಚಿನೆಗೆ ನಮ್ಮ ದೇವರಿಗೆ ಅದೇ ಇಂಥದ್ದು ಗುಲಾಬಿ ಚಟ್ಟಿಡ್ದೆತ್ತದ ದೇವರಿಗೆ ಪೂದಕ್ಕು ಅಂಚೆನೆಗೆ ಭೀಷ್ಮ ಬಾಣಡ್ ದೇವರನ್ನ ಪೂಜೆ ಮಂತೊಂದುಲ್ಲೇರಿ ಆಚಾರ್ಯರು ಪನ್ಪೇರಿದೆ ಅವೇ ಅಂಚದ ಪಂಡ ನಮಕ್ ಅರ್ಥ ಆವುಜಿ ಸಾಮಾನ್ಯ ಜನಕ್ಲೆಂದು ಅರ್ಥ ಆವುಜಿ ಅಂಚದ ಐನ್ ತೂದು ಅರ್ಜುನ ಬಾಣ ಬುಡ್ರೇನೆ ಕೇಂಜರ್ ಕೃಷ್ಣ ದಾದ ಅನ್ಪೇರು ಗೊತ್ತುಂಡೆ ರಥರ್ದು ಜಪ್ಪೇರು ಅರ್ಜುನ ನಿಕ್ಕ ಯುದ್ಧ ಬುಡ್ಚತ್ತ ಇಂಕತ ಯುದ್ಧ ಬೊಡನೆ ಇಪ್ಪೋದು ಶಿಬಿರ ಜಪ್ಪುಲ ಅಂತ ಪನ್ಪೇರು ಜತ್ತದ ಸೀದಾ ಈ ಪರಬಣಿ ಆನಿನಿ ಬುಡುಪುಜಿ ಭೀಷ್ಮನು ಬುಡುಪುಜಿ ಪಂಡದು ಅವಳೊಂಜಿ ಚಕ್ರ ಆಯ್ತನಿಗೆ ಗಾಡಿದ ಐನು ಪತ್ತೊಂದು ಭೀಷ್ಮನ ಹಾಕಿರು ಪೊಪ್ಪೇರು ಭೀಷ್ಮನ್ ಇನಿಯಾನ ಭೀಷ್ಮನ್ ದೆಪ್ಪನ್ ಅಂಚ ಪೋನಗೊಂಡತೆ ಅರ್ಜುನದಾದ ಅನ್ಪೇರು ಭಗವಂತನ ಕಾರ್ಪತ್ವೇರು ಅದೇ ಅಪ್ಪ ಪೂರ ಉಲ್ಲೇಖ ಭೀಷ್ಮ ಸ್ತುತಿ ಬರ್ಪುಂಡು ಅವೇ ಭೀಷ್ಮ ಸ್ತುತಿ ಭಾರಿ ಪೊರ್ಲುದ ಸ್ತೋತ್ರ ಅವೇ ಭೀಷ್ಮ ಸ್ತುತಿ ನಮ್ಮ ಅದೇ ಎಲ್ಲ ಬರ್ಪುಂಡು ಅದೇ ಕಾರ್ತಿಕ ಮಾಸದ ಲಾಸ್ಟ್ ದಾದೆ
ದಾದ ಪನ್ಪೆರ ಐಕ್ ವ್ರತ ಅದೇ ಚಾತುರ್ಮಾಸ್ಯ ಲಾಸ್ಟ್ ದ ವ್ರತ 5 ದಿನ ದಾದ ಐಕ್ ಪುದರ್ ಪಲ್ನೆ ಶಾಸ್ತ್ರ ಕೆಲವು ಜಾಗೆಡ್ ಉಲ್ಲೇಖ ಉಂಡು ಗರುಡ ಪುರಾಣಡ್ಲ ಉಂಡು ಅದೇ ದಾದ ಪನ್ಪೆರ ಓ ಪಂಚಕ ಮಮತಾ ಮಾತಾಜಿ ಪಂಡೇರ್ ಪಂಚಕ ಅದೇ ಭೀಷ್ಮ ಪಂಚಕ ಅವೇ ಭೀಷ್ಮ ಪಂಚಕ ಅವೇ ಗರುಡ ಪುರಾಣ ಒಂಜಿ ಚಾಪ್ಟರ್ ಉಂಡು ಭೀಷ್ಮ ಪಂಚಕದ ವಿಷಯ ಅವೇ ಅಂಚದ ಭೀಷ್ಮ ದಾದ ಮನ್ಪೇರು ಪಂಡ ಕೃಷ್ಣ ಬಲೇನ್ ಪಂಡ ಪಂಡ ಉಲ್ಲೇಖ ಮನ್ಪೇರು ಪಂಡ ಆನೆನು ಕೆರೆರೆ ಧಾವಿಸವನ ಸಿಂಹದಂಚೆನೆ ಆನೆನು ಕೆರೆರೆ ಸಿಂಹ ಎಂಚ ಬರ್ಪುಂಡು ಉಂಡತೆ ಅಂಚೆನೆ ಭಗವಂತ ಭೀಷ್ಮನ ಕೆರ್ರೆ ಬರೊಂದುಲ್ಲೇರಿಗೆ ಬಲೆ ಬಲೆ ಎಂದು ಪನ್ಪೇರು ಆಂಡ ಅರ್ಜುನ ದಾದ ಅನ್ಪೇರು ಕಾಡು ಪತ್ತು ಬೊರ್ಚಿ ಕೃಷ್ಣ ಬೊರ್ಚಿ ಯಾನು ಯುದ್ಧ ಮನ್ಪೆ ಈರ್ನು ಮನ್ಪೊರ್ಜಿ ಅಂಚದ ಕಾರ್ ಪತ್ತದೊಂದು ಮನ್ಪೇರು ಬೊಕ್ಕ ಅರ್ಜುನ ಬಾಣಡ್ ಹಾಕೊನೆ ಅವೇನು ಮಹಾಭಾರತದ ವರ್ಣನೆ ಬರ್ಪುಂಡು ಭೀಷ್ಮ ಪರ್ವಾಡು ಅಂಡ ಅರ್ಜುನ ಬಾರಿ ಪಂಡ ಅಜ್ಜರ್ನ ಮಿತ್ತ ಆತು ಮೋಕೆ ಅದೇ ಅಂಚ ಲಾಸ್ಟ್ಲ ಬಾಣಡ್ ಹಾಕನಾಗಲ್ಲ ಅರ್ಜುನ ಕಣ್ಣಡ್ದು ಫುಲ್ಲು ನೀರು ಜಪ್ಪುಂಡು ಏನು ಅಜ್ಜರೇನೆ ಐಕೆ ಭಗವಂತ ದಾಯ ಪನ್ನೆ ಪಂಡ ಪಂಡ ವ್ಯಕ್ತಿ ಏತೇ ಎಡ್ಡೆ ಅಂತನೇ ಆದುಪ್ಪಾಡು ಅಧರ್ಮದ ಪಕ್ಷಡ್ ಇತ್ತಂಡ ఆయన ದೆಪ್ಪುಡು ಅಂದೆ ಪನ್ಪೇರು ಅಧರ್ಮದ ಪಕ್ಷಡ್ ಇತ್ತಂಡ ఆయన ದೆಪ್ಪುಡು ಐಕೆ ಭೀಷ್ಮನ್ ದೆತ್ತನೆ ಅವೇ ಭೀಷ್ಮ ಇಜನೆ ಬೆಡ್ಡೆ ವ್ಯಕ್ತಿ ಅದೇ ಆರ ದೇವರನ ಭಕ್ತರು ಅಂಡ ಆರ ಕರ್ತವ್ಯ ತಿಕ್ಕದು ಕೂರ್ತೇರು ಅದೇ ಈ ರಾಜಸಿಂಹಾಸನ ಏರು ಕುಲ್ಲೇರು ಆಕಳನ ಸೇವೆ ಮಂತೊಂದು ಉಪ್ಪೆನಾರು ಪಾತ್ರೆ ಕೊಡ್ದು ಉಪ್ಪೇರು ಅದೇ ಉಪ್ಪುದರ್ಣ ಅಣ್ಣ ಭಗವಂತ ಪನ್ಪೇರು ದೆಪ್ಪೆರೆ ಭೀಷ್ಮಲ್ನ ದೆಪ್ಪೆರೆ ಪನ್ಪೇರು ಅವೇ ಅಂಚ ನಮ್ಮ ಐಟ್ ಅರ್ಥ ಮಂತು ನೋಡು ವಿಜಯ ಯಾಪಗ್ಲ ಧರ್ಮಗ್ ಅದೇ ಭಗವಂತ ಬರ್ಪುನೇಕೆ ಧರ್ಮೋ ರಕ್ಷತಿ ರಕ್ಷಿತ ಇರು ಧರ್ಮನ್ ರಕ್ಷಣೆ ಮನ್ಪೇರು ಅಕ್ಲೇನ ಧರ್ಮನೆ ರಕ್ಷಣೆ ಮನ್ಪು ಅವೇ ಅಂಚದ ಮುಲ್ಪ ನಮ್ಮತ್ತು ಇನ್ನು ಅಂಚದ ಪೀತ ಕೌಶೇಯ ವಾಸಸಂ ಅವೇ ಅಂಚದ ಮಂಜಲ್ದ ರೇಷ್ಮೆ ಕುಂಟುನು ಧಾರಣೆ ಮಂತನ ಭಗವಂತ ಶ್ರೀವತ್ಸ ಚಿಹ್ನೆ ಇತ್ತನ ವಕ್ಷಂ ವಕ್ಷಸ್ಥಲ ಅವೇ ತಿಗಲೆ ಭ್ರಾಜಾತ್ ಪ್ರಕಾಶಿಸವನ ಬೊಕ್ಕ ಕೌಸ್ತುಭ ಅವೇ ಪಡೆ ಇತ್ತತುಲೆ ಶಾಸ್ತ್ರನೇ ಪನ್ಪುಣ ವೈಕುಂಠಡು ಉಂಡತೆ ನಮ್ಮ ಪೋಂಡ ಭಗವಂತನ ಲೋಕ ಅದೇ ನಮ್ಮ ಉಪ್ಪುನ ದೇವಿಧಾಮದ ಮಿತ್ ಮಹೇಶಧಾಮ ಅನ್ನು ಉಂಟು ಅಲ್ಪ ಏರು ಒರಿಜಿನಲ್ ಶಿವನ ಭಕ್ತರು ಉಪ್ಪೇರು ಒರಿಜಿನಲ್ ಶಿವನ ಭಕ್ತರು ಅಡೆ ಪೋಪೆರಿ ಅವೇ ಶಿವಜಿಗಳ ಮುಕ್ತಿ ಕೊರ್ರೆ ಅಪ್ಪುಜಿ ಅವೇ ಶಿವಜಿಯ ಪನ್ಪೇರು ಒಂದು ಹರಿವಂಶ ಪುರಾಣ ಬರ್ಪುಂಡು ರಡ್ಡು ಮಲ್ಲ ಪಿಸಾಚಿ ನಕ್ಲು ಏರ್ಪಂಡ ಗಂಟಾ ಕರ್ಣ ಪಂಡದು ಅಕಲ್ ದಾದ ಮನ್ಪೇರು ಶಿವಜಿನ ಭಯಂಕರ ತಪಸ್ಸೆ ಮನ್ಪೇರು ಅಕ್ಲಿಗೆ ಒಂದು ಬೆಟ್ಟಾಡು ತಪಸ್ಸೆ ಅಂತ ಅನ್ನಾಗ ಅಕ್ಲಿಗೆ ಶಿವಜಿ ಪ್ರಕಟ ಆಪೇರು ಶಿವಜಿ ಪ್ರಕಟ ಆದ ಅಕ್ಲು ಶಿವಜಿಡ ನಿಕ್ಲಿಗೆ ದಾದ ವರ ಬೋಡು ದಾಯಿ ಇತ್ತಂದು ಮಂತಾರು ಐಕ ಅಕ್ಲಿಗೆ ಎಂಕ್ಲಿಗೆ ಮುಕ್ತಿ ಬೋಡು ಎಂಕ್ಲಿಗೆ ದಾದ ಬೋಡು ಎಂಕ್ಲಿಗೆ ಮುಕ್ತಿ ಬೋಡು ಕೇನೆಕ್ ಶಿವಜಿ ದಾದ ಪನ್ಪೇರು ಗೊತ್ತುಂಡೆ ಮುಕ್ತಿ ಪ್ರದಾತ ಸರ್ವೇಶಾಂ ವಿಷ್ಣುರೇವ ನ ಸಂಶಯ ಮುಕ್ತಿ ಕೊರ್ಪುನಾರ ಏರ್ಪಂಡ ವಿಷ್ಣು ಎಂಗ್ಲೆ ಭೌತಿಕ ಎಂಚಿನ ಬಂಡಲ ಯಾಂಗ್ ಕೊರಳಿ ಅವೇ ಶಿವಜಿಗ ಆಶುತೋಷ್ ಅಂತ ಪನ್ಪೇರು ಪಂಡ ಅವ್ರು ಬೇಗ ವರ ಕೊರ್ಪೇರಿಗೆ ಯೋಚನೆ ಎಲ್ಲ ಪನ್ಪಿದ್ದಾರೆ ನಮ್ಮ ಭಸ್ಮಾಸುರನ ಕತೆ ತುಪ್ಪದೆ ಭಸ್ಮಾಸುರಗೆ ವರ ಕೊಡ್ದು ಶಿವಜಿಯ ಮಲ್ಲ ಪಚ್ಚಿತಿಡು ಬೂರುವೇರು ಶಿವಪುರಾಣ ವರ್ಣನೆ ಉಂಟು ಮಲ್ಲ ಸಂಕಷ್ಟಕ್ಕೆ ಬೂರುವೇರು ಮೊಕಾರ ಏರೇ ನೆನಪು ಮನ್ಪನೆ ಭಗವಂತ ಮೊಕ್ಕ ಭಗವಂತ ಮೋಹಿನಿನ ರೂಪಡ್ ಬತ್ತದು ಭಸ್ಮಾಸುರನ ಡ್ಯಾನ್ಸ್ ಗೊಬ್ಬದು ಆಯನ ತರೆಕೆ ದೀಪದ ఆయన ಭಸ್ಮವಂತ ಬಿಡ್ಪೇರು ಅವು ಮಾತಲ್ಲ ನಮ್ಮ ಲೀಲೆ ತುಪ್ಪದುಲೆ ದೇವರಿಗೆ ಊಲ ಅಸಾಧ್ಯ ಪನ್ಪುನ ಏರೆ ನೆಂಚಿನಲ್ಲ ಅದೇ ಎಂಚಿನ ವರ ಕೊರಡು ಅದೇ ಹಿರಣ್ಯಕಶಿಪು ಅದೇ ಎಣ್ಣೆರು ಯಾನು ಬ್ರಹ್ಮಾಜಿನ ಮಂಗೆ ಮಂತದು ಯಾನು ಪೂರ ವರ ಪಡೆ ಎಂದು ಮಿತ್ತುಲ ಸೈಪುಜಿ ತಿರ್ತುಲ ಸೈಪುಜಿ ಉಲೈಲ ಸೈಪುಜಿ ಪಿದೈಲ ಸೈಪುಜಿ ಅದೇ ಬೂರ ಅಣ್ಣ ಭಗವಂತ ಪೂರ ಬ್ರಹ್ಮಾಜಿ ಒಂಜಿ ನಿಯಮಲ ಬ್ರೇಕ್ ಮಂತಿಜರಿಗೆ ಅದೇ ಭಗವಂತ ಉಲೈಲ ಹತ್ತಕೇರ್ನೆ ಪಿದೈಲ ಹತ್ತು ಸ್ವಲ್ಪ ಮುಟ್ಟುಡು ಮಿತ್ತುಲ ಹತ್ತು ತಿರ್ತುಲ ಹತ್ತು
ತೊಡೆಟ್ ಶಸ್ತ್ರಾರ್ಧಲ ಹತ್ತು ಅಸ್ತ್ರಾರ್ಧಲ ಹತ್ತು ಉಗುರು ಉರ್ತು ಅದೇ ಮನುಷ್ಯರನ್ನ ಹಿಡ್ದಿಲ್ಲ ಎಂಕ್ ಸಾವು ಬರ್ರವಲ್ಲಿ ಪ್ರಾಣಿನ ಹಿಡ್ದಿಲ್ಲ ಸಾವು ಬರ್ರವಲ್ಲಿ ಅಂತಿದ್ದಾರೆ. ನರಸಿಂಹ ಭಗವಂತ ಬ್ರಹ್ಮನ ಸೃಷ್ಟಿಡೇ ಇಜ್ಜರ್ ಅದೇ ಬ್ರಹ್ಮನ ಸೃಷ್ಟಿಡೇ ಇಜ್ಜರಾರು ಅದೇ ತುಲೆ ದೇವರ ಗೋಲ ಇಂಪಾಸಿಬಲ್ ಪನ್ಪನೆ ಇಚ್ಚಿ ಅವೇ ಪ್ರಭುಪಾದ ಪನ್ಪೇರು ಇಂಪಾಸಿಬಲ್ ಪನ್ಪನ ಶಬ್ದ ಮೂರ್ಖರ್ನ ಡಿಕ್ಷನರಿ ಉಪ್ಪನೆಗೆ ಕೃಷ್ಣ ಉಳ್ಳೇರು ಪೂರಲ ಸಾಧ್ಯ ಅವೇ ಅಂಚ ಭಗವಂತ ಗೋಲ ಅಸಾಧ್ಯ ಪನ್ಪುನ ಇಜ್ಜಿ ನಮ್ಮ ತುಲೆ ನಮ್ಮ ಬುದ್ಧಿಡು ಯೋಚನೆ ಮನ್ಪ ಅವು ಅಂಚ ಆವಾನ್ ಅದೇ ನಮ್ಮ ಬುದ್ಧಿ ಆತ್ ಲಿಮಿಟೆಡ್ ನಮ್ಮ ಬುದ್ಧಿ ನಮ್ಮ ಅಂಚೆ ಯೋಚನೆ ಮನ್ಪ ಅಂಡ ದೇವರ ಗೋಲ ಅಸಾಧ್ಯ ಪನ್ಪುನ ಇಜ್ಜೇದು ಪೂರಲ ಅಸಂಭವನ್ಲ ಸಂಭವಂ ಅಂತೂ ಕೊಡ್ಪೇರು ದೇವರು ಅದೇ ನಮ್ಮ ಚಮ್ಮಾರನ ಕತೆಟಕೇನು ಬದೆ ಪಂಡ ಆನೆದ ಪಂಡ ಸೂಜಿದ ಕಣ್ಣಿಗೆ ಆಣೆಯನ್ನು ತುರಿಯೊಂದಿತ್ತೇರು ದೇವರನ್ನು ಚಮ್ಮಾರಗ ನಂಬಿಕೆ ಇತ್ತನು ಅದೇ ದೇವರು ಎಂಚಿನೆಲ್ಲ ಮನ್ಪೇರು ಈತೆಲ್ಲ ಬೀಜಡ್ ಈತ ಮಲ್ಲ ಮರನ್ ದೀತರಿಗೆ ದೇವರು ಅದೇ ಅಂಚ ಅರೆಗೊಂಜಿ ಸೂಜಿದ ಕಣ್ಣಿಗೆ ಆಣೆನ್ ತುರಿಯೋ ನಮ್ಮಲ್ಲ ಕೆಲಸ ನಾನು ಪಂಡ ನಮಕ್ ಮತ್ತು ನಮ್ಮ ಯೋಚನೆಗೆ ಪರ್ಯಾಯನ ಅವೇ ಅಂಚದು ಏನು ಈ ವಿಷಯದ ಆಯ ಪನ್ನರ ಬತ್ತನ ಪಂಡ ಪಂಡ ಮುಕ್ತಿ ಕೊರ್ಪುನಾರು ಉಂಡತೆ ಭಗವಂತ ಮಾತ್ರ ಇತೆ ಈ ವಿಷಯ ಮುಲ್ಪ ಕೌಸ್ತುಭ ಅಂತ ಬರ್ಪುಣ ಕೌಸ್ತುಭ ಪನ್ಪುಣ ಒಂಜಿ ಮನಿ ಉಂಟು ತುಲ ಇತ್ತೆ ನಮ್ಮ ವೈಕುಂಠ ಪೋಂಡ ಪಂಡ ನಮ್ಮ ಉಪ್ಪುನ ದೇವಿಧಾಮದ ಮಿತ್ ಮಹೇಶ ಧಾಮ ಉಂಡು ಅಲ್ಪ ಒರಿಜಿನಲ್ ಶಿವ ಭಕ್ತರು ಉಪ್ಪೇರು ನಿಜವಾದ ಪ್ರಾಮಾಣಿಕವಾದ ಶಿವಜಿನ ಭಕ್ತಿ ಮನ್ಪೇರು ಶಿವಜಿದ ದಾಲಕ್ಕೆ ಏನು ಜೇರು ಆರ್ನ ಆಜ್ಞೆಯನ್ನು ಪಾಲನೆ ಮನ್ಪೇರು ಬೊಕ್ಕ ಆ ಲೋಕಕ್ಕೆ ಪೋಂಡಲ್ಲ ಶಿವಜಿ ನಡೆ ಬೊಕ್ಕ ಅಕ್ಲ ಶಿವಜಿ ಪನ್ಪೇರು ನಿಕ್ಲು ಭಗವಂತ ನಡೆ ಪೋಲೆ ಭಗವಂತನ ಭಕ್ತಿದ ಬಗ್ಗೆನೇ ಪನ್ಪೇರು ರಾಮನಾಮ ಅದೇ ಆ ಕತೆ ಅವು ಚರ್ಚೆನೇ ಅವಳು ನಡಪುನೆ ಓ ಮಹೇಶ್ ತಾಮಾಡು ಬ್ರಹ್ಮಲೋಕಡ್ಲ ಅಂಚೆನೆ ಮಲ್ಲ ದೇವತನಗ್ಲು ದೇವರ ವಿಷಯನೇ ಪಾತೆರ ಒಂದು ಉಪ್ಪನೆ ಹಿಡಿದು ಬೊಕ್ಕ ಉಂಡು ವೈಕುಂಠ ಹರಿಧಾಮ ಅಂತ ಪನ್ಪೇರು ಅಂಚೆದ ಅಲ್ಪ ಪೋಣ ಉಂಡತೆ ಪೂರೆರೆಗ್ಲ 4 ಕೈಗೆ ಏತು ಕೈ ಒಂಜಿ ಕೈ ಹತ್ತು 4 ಕೈ ಅಂಡ ಅಲ್ಪ ಗೊತ್ತೇ ಅಪ್ಪುಜಿಗೆ ಭಗವಂತ ಏರು ಭಕ್ತರಿಯರು ತುಯ್ಯರು ಒಂಜೇ ಲೆಕ್ಕ ಅಂಡ ಗೊತ್ತಾಪುನೆ ಕೌಸ್ತುಭ ಮಣಿ ಅವೇ ಆ ಕೌಸ್ತುಭ ಮಣಿ ಇರ್ದು ಗೊತ್ತಾಪುಣೊಂದು ದೇವೇರು ಬೇತೆ ಒಯ್ಟ್ಲ ಗೊತ್ತಾಪುಜಿ ಅವೇ ಅಮುಕ್ತ ಧರಿಸೈನ ಕಂದರಂ ಕತ್ತಿತ್ತನ ಅಂಚದ ಆರ್ನ ಕಟಿ ಕಮಲದ ಕೇಸರದಂಚೆನೆ ಕಟಿ ಪ್ರದೇಶ ಅದೇ ಅಂಚದ ಕಮಲದ ಕೇಸರದಂಚೆನೆ ಮಂಜಲ್ ಬನ್ನಡ್ದು ಕೂಡ್ನ ಪಂಡ ಹೊಳೆಯುನ ವಸ್ತ್ರದ್ ಆವೃತ ಅದುಂಟುಲೆ ಭಗವಂತನ ತೂಣ ಉಂಡತೆ ಬೊಕ್ಕ ನಮಕ್ ಬೇತು ಊತು ಎರ್ಲಿ ಇಚ್ಛೆ ಬರ್ಪುಜಿಗೆ ಇತ್ತೆ ನಮ್ಮ ಮುಲ್ಪ ಅಂಚಿನ ಓ ವಸ್ತು ಇಜ್ಜದೆ ಒಂಜಿ ಮೊಬೈಲ್ ಅಂಚೇನೆ ಅದೇ ಒಂತೆ ದಿನಾನ ಬೋರ್ ಆಪುಂಡು ಬೊಕ್ಕ ಬೇತೆ ಮಾಡೆಲ್ ಆಪುಂಡು ಅದೇ ಗಾಡಿ ಲಂಚಿಂದು ಏತ್ ವರ್ಷ ಅಂಡಿ ಅದೇ ಪೂರ ಎಟ್ಲ ಬೋರಿಂಗ್ ಆಪುಂಡು ದೇವರನ ವಿಷಯ ಅಂಚತ್ತು ಅವೇ ದೇವರೇನು ಏತ ನಮಕಿಂತ ದೇವರನ ಪರಿಚಯ ಇಜ್ಜಿ ಐಕ್ ನಮಗೆ ಗೊತ್ತಾ ಒಂದು ಇಜ್ಜಿ ಅವೇ ದೇವರೇನು ವರ ತೂಂಡ ಬೊಕ್ಕ ಆ ವ್ಯಕ್ತಿನ ಕಣ್ಣಿಗೆ ಬೇತವೇ ವಸ್ತುಲ ತೋಜಿಗೆ ದೇವರ ಆತು ಪೊರ್ಲು ಅದೇ ತೂಂಡ ತೂಂದು ಬೊಕ್ಕ ದೃಷ್ಟಿ ದೆಪ್ಪುನಾಗ ಅದೇ ಮುಲ್ಪನ ಒಂಜಿ ವಿಷಯನ ಅಂಡ್ ಬೊಕ್ಕ ಬೋರ್ ಆಪು ನಮಕ್ ಅದೇ ಏತಾಂಡ್ ಅದೇ ಏತು ದಿನಾಲ ಐನೆ ತೂಪುನೆ ಅಂಡ ದೇವರನ ವಿಷಯ ಅವು ಪಾತೆರನೇ ಇಚ್ಚಿ ಅವೇ ಅಂಚ ದೇವರ ಆತು ಪೊರ್ಲು ಅದೇ ಪಂಡ ಏತು ಪನ್ಪೇರು ಪಂಡ ದೇವರನ ಒಂಜಿ ಕೊಳಲುದ ಧ್ವನಿ ಇದ ಭಾಗವತಡೆ ಬರ್ಪುಂಡು ಈ ವರ್ಣನೆ ಭಗವಂತ ಒಂಜಿ ಕೊಳಲು ರಿಪರ ಸ್ಟಾರ್ಟ್ ಮಂತ್ನಾಗೆ ಪೆತ್ತ ಉಂಡತೆ ಪಂತಿ ಅಗಿನಡೆ ಬಾಕಿಗೆ ಆಯ್ತಾ ಕೆಬಿ ಸೀದ ಕೃಷ್ಣನ ಕೊಳಲ್ದ ಅಡೆ ಪೂಪುಣೆ ಅಡೆಗೆ ತುಚ್ಚಿನ ಅಡೆನೆ ಬಾಕಿ ಕೆಲವರು ತೂಯಿನ ಅಡೆನೆ ಇಂಚೆನೆ ಸ್ಟ್ರಕ್ ಅದೇ ಮೂರ್ತಿ ಆಟ ಗೊಬ್ಬನಾಗ ಪನ್ಪೇರದೆ ದುಮ್ಮತ ಗೊಬ್ಬ ಅಂತ ಇತ್ತ ಮತ್ತೆ ಜೋಕುಲು ಒಲ್ಪ ಇತ್ತ ಮೊಬೈಲ್ ಮತ್ತೆ ಹೊತ್ತು ಅದೇ ಅಂಚದು ಅಡೆಗೆ ಸ್ಟಕ್ ಭಗವಂತ ಕೊಳಲು ಉರಿತನ ಪೂರ ಅಡೆಗೆ ಉಂತುಂಡಿಗೆ ಮಣ ಕೊಳ್ಳದುದ ನಾದಕೇನೆ ಆ ನಾದನೇ ಆತಂದು ಉಂಡು ಭಗವಂತನ ರೂಪ ಇಂಚೊಪ್ಪು ಯೋಚನೆ ಅನ್ಪೆ ಅವೇ ಅಂಚದ ಆ ವಸ್ತ್ರದ ಆವೃತ ಆದುಂಡು ತಿಗಲೆಡ್ ಬೊಲ್ದು ಕುಜಲ್ದ ಸುರುಳಿದ
ಶ್ರೀವತ್ಸ ಲಾಂಛನ ಉಂಡು ಅವೇ ತಿಗಲೆಡು ಶ್ರೀವತ್ಸ ಅದೇ ಕೊಡೆ ಸ್ಟೋರಿ ತುಯ್ಯ ಭೃಗು ಬತ್ತ ಅಡೇನೆ ದೊಕ್ಕುನೆ ಅದೇ ಪಂಡ ಅವು ಭಗವಂತನ ಲೀಲವೇ ಅಂಚ ಆವಡೊಂದಿತ್ತು ಶಾಸ್ತ್ರನೇ ಪನ್ಪುಂಡು ಈ ವಿಷಯ ಅವೇ ತುಲೆ ಓಲ್ಡೆ ಕನೆಕ್ಷನ್ ಉಂಡು ಅಂಚದ ಶ್ರೀವತ್ಸ ಲಾಂಛನ ಉಂಡು ಹೊಳೆ ಹೊಳೆಯುನ ಕೌಸ್ತುಭಮಣಿ ಆರ್ನ ಕಂಟಡುಂಡು ಕೌಸ್ತುಭಮಣಿ ಆ ಮನಿ ಹಿಡ್ದೆ ನಮಗ್ ಗೊತ್ತಾಪನೆ ಇಂದು ದೇವೇರ್ ಪಂಡ ಅಂಚದ ಮೂಲಕ ಪ್ರಭುಪಾದ್ ಬಾರಿ ಪೊರ್ಲು ನಮಕ್ ಈ ವಿಷಯ ತೆರಿಪಾಗರ್ ತುಲೆದಾದ ಪನ್ಪೇರ್ ಪಂಡ ಪರಮಪ್ರಭುನ ವಸ್ತ್ರದ ಬಣ್ಣ ಕಮಲ ಪುಷ್ಪದ ಪರಾಗದಂಚಿನ ಕೇಸರಿ ಮಂಜಲ್ ಪಂಡದು ವರ್ಣಿಸಲಾತಂಡು ಆರ್ನ ನಾಲಿಟ್ ತೂಗಾಡು ಒಂದುಪ್ಪುನ ಕೌಸ್ತುಭ ಮನಿಲ ಮುಲ್ಪ ಬನ್ನಿಸದಿರು ಅಂಚದ ಆರ್ನ ಕಂಠ ಮುತ್ತು ರತ್ನಡು ಪುರ್ಲಾದು ಆವೃತ ಆದುಂಡು ಅಲಂಕೃತ ಆದುಂಡು ಭಗವಂತನ ಷಡೈಶ್ವರ್ಯದ್ದು ಕೂಡ್ನಾರು ಆಜಿ ಐಶ್ವರ್ಯ ಅವೇ ಆಜಿ ಐಶ್ವರ್ಯದ್ದು ಭಗವಂತ ಕೂಡ್ನಾರು ಅಂಚದ ಐಟ್ ಸಂಪತ್ತು ಒಂಜಿ ಆಜಿ ಐಶ್ವರ್ಯ ಐಟ್ ಸಂಪತ್ತು ಒಂಜಿ ಆರು ಭೌತಿಕ ಜಗತ್ತಿಗ ಅಗೋಚರವಾಯಿನ ಅಮೂಲ್ಯವಾಯಿನ ರತ್ನಲೆರ್ದು ಸುಶೋಭಿತ ಆದುಲ್ಲೇರನ್ ಪನ್ಪೇರು ಅವೇ ಪಣಿ ಈ ಜಗತ್ತಡಿ ತೇತ್ತು ಸಂಪತ್ತು ಉಂಡು ತುಲೆ ಪೂರ ಆರ್ನ ಅದೇ ನಮ್ಮಡೈತೆ ಪೊರ್ಲು ಉಂಡು ಅದೇ ಪೂರ ಅವು ದೇವರನ್ನ ನಿರ್ದು ಬತ್ತನವೇ ಪಂಡ ಕಂಪ್ಲೀಟ್ ಆಜಿ ಗುಣ ಸಂಪೂರ್ಣವಾದಿ ಏರ್ಡ ಉಂಡಿಗೆ ಅರೆನೆ ಭಗವಾನ್ ಪನ್ಪೇರು ಪಂಡ ನೆತಾಡ್ತ ಭಗವಂತಡ ಮಾತಾಡಲ್ ಜಾಸ್ತಿ ಉಂಡತ್ತು ನಮ್ಮಡೆ ಇಂಚಿನ ಉಂಡ ಪೂರಲ ದೇವರ್ನೇ ಅವೇ ಈ ಭೌತಿಕ ಜಗತ್ತಡ ಇಂಚಿನ ಉಂಡು ಅವು ನಮ್ಮ ಅತ್ತೆ ಹತ್ತು ನಮ್ಮ ಒಂತ ಟೈಮು ಅದೇ ನಮ್ಮ ಕರ್ಮದ ಅನುಸಾರ ತಿಕ್ಕೊಂಡು ನೆಕ್ಸ್ಟ್ ಲೈಫುಡು ಅವು ಏರ್ನ ಆಪುಂಡು ಅದೇ ದುಂಬು ನಮ್ಮ ಆದಿ ಇಜ್ಜಾಂಡು ಅದೇ ಏರ್ನ ಆದಿತ್ತನ್ ಅದೇ ಒಂತ ಟೈಮ್ಗೆ ನಮ್ಮ ಆಪುಂಡು ಬುಕ್ಕ ನಮ್ಮ ಬುರ್ದು ಪೋಯಿನ ಬುಕ್ಕ ಏರ್ನ ಆಪುಂಡು ಅದೇ ಪಂಡ ಏರ್ನ ಆಂಡಲ್ಲ ಅಂದವು ಅವು ಏರ್ನ ಅದೇ ಭಗವಂತನ ತುಲೆ ಅಂಚದು ಇನ್ನು ಭಾಗವತಡು ಬರ್ಪುಂಡು ಭಾಗವತಡು ನೀವೇ ಭಾಗವತದ 16ನೇ ಸ್ಕಂದ 3ನೇ ಅಧ್ಯಾಯದ ಪುದರೆ ಭೂಮಿ ಗೀತ ಅಂದು ಬೇತೆ ಬೇತೆ ಗೀತೆ ಉಂಡು ಭಾಗವತ ಉಂಡು ಅವೇ ಗೋಪಿ ಗೀತೆ ವೇಣುಗೀತೆ ಉದ್ಧವ ಗೀತೆ ರುದ್ರಗೀತೆ ಭೂಮಿ ಗೀತೆ ಸುಮಾರು ಟೈಪದ ಗೀತೆ ಉಂಡು ಭಾಗವತಡು ಅಂಚದ 16ನೇ ಸ್ಕಂದದ 3ನೇ ಅಧ್ಯಾಯ ಭೂಮಿ ಗೀತೆ ಅಂದು ಆಯ್ತು ಅದೇ ಭೂಮಿ ದೇವಿ ತಿಳಿಪೇರು ಮುಲ್ಪ ಸುಮಾರು ರಾಜರು ಬೈದೇರು ಅಕ್ಲು ಅವು ಎನ್ನ ಅಂದ್ ಪನ್ನೊಂದೇ ಬೈದೇರು ಅಂಡ್ ಈತ್ ಟೈಮ್ ಅಲ್ಲ ಯಾನ್ ಮೂಲೆ ಉಲ್ಲೆ ಅಕ್ಲು ಬತ್ತದೇರು ಪೋತೇರು ಅದೇ ತುಲೆ ನಮ್ಮ ಅಂಚೆ ಎನ್ನ ಅಂದೇನು ಅದೇ ನಮ್ಮ ಒಂತ ಟೈಮ್ ನಮ್ಮ ಒಂಜಿ ದಿನ ಇದನ್ನು ಬುಡ್ದು ಪೋಡೆ ನಮ್ಮ ಪಂಡದು ಮುಲ್ಪ ಓಲೆ ಇಜ್ಜಿ ಅದೇ ಈ ಶರೀರ ಅಲ್ಲ ನಮ್ಮ ಅತ್ತಿಗೆ ಅದೇ ಶರೀರನೇ ಎನ್ನ ಅನ್ಪತುಲೆ ಇದೆಲ್ಲ ನಮ್ಮ ಒಂಜಿ ದಿನ ಬುಡ್ದೆ ಪೋಡು ಅವೇ ಅಂಡ ಮುಲ್ಪ ನಮ್ಮ ಅರ್ಥವಂತು ನೋಡು ಆರು ಭೌತಿಕ ಜಗತ್ತಿಗೆ ಅಗೋಚರವಾಯಿನ ಅಮೂಲ್ಯವಾಯಿನ ರತ್ನರ್ದು ಸುಶೋಭಿತ ಆದುಲ್ಲೇರು ಭಗವಂತ ಇತ್ತು ಪೊರ್ಲು ಅಂತ ಪನ್ಪೇರು ಅವೇ ನೆಕ್ಸ್ಟ್ ಬರ್ಪುಂಡು ಭಗವಂತನ ಮಿತ್ತು ನಮ್ಮ ಎಂಚ ಧ್ಯಾನ ಮನ್ಪೋಡು ಭಾರೀ ಪೊರ್ಲುದ ಶ್ಲೋಕ ಬರ್ಪುಂಡು ಅವೇ ನಮ್ಮ ಪೂರ ಕಲ್ಪೆರು ಲೈನು ಎಂಚ ಮನಸ್ಸು ಅಂತ ಅವಡು ದೇವೇಡ ಅವೇ ಭಗವಂತಡ ಮನಸ್ಸು ಅಂತ ಅವಡಿ ಅವೇ ಅಂಜ ಭಗವಂತನ ಚರಣನ ನಮ್ಮ ಯಾಪಲ ಬುಡ್ರೆ ಬಲ್ಲಿಗೆ ಅವೇ ಹರೇ ಕೃಷ್ಣ ಅಂಚದ ಬಾಕಿ ವಿಷಯ ನಮ್ಮ ಎಲ್ಲದ ಕ್ಲಾಸ್